ಯಾವ ಜೀವನದ ಬೆನೆ ಕೈ ಪೀಲೋ ಅವು ಜಾಗ ಎನ್ನ ಅಮ್ಮೇರು ಬಿಡ್ದೋರ್ ನಾವು ಓ ಮೂಳು ಪಿರವು ಮೈದಾನ ದತಿ ಇಂದು ಎನ್ನ ಅಮ್ಮೇರು ಬಿಡ್ದೋರ್ ನಾವು ಬಾರಿ ಮಲ್ಲ ಜನತಿ ಅಮ್ಮೇರು ಆಕೆರಿಗೆ ಏನಾನೇ ಬಿಡ್ದೋರಿ ಅವು ಬಣ್ಣಂಚೂರು ಎಲ್ಲಿಯ ಗಲಾಟೆ ಅಂಚ ಪನ್ನೀರೇನು ಅಂತೆ ಸಮಯ ಅಮ್ಮೇರ್ನ ಕುದಾರ್ನೆ ಪಣೊಂದು ಬದುಕೊಂಡಿತ್ತೆ ಹೊರ ಕಲ್ಲಡ್ ಕಡೆ ನಾಚಿಗೆಟ್ಟಿ ಬುಕ ಉಂಟಾಯಿನಿ ಅವಂದೇ ಗಾಡಿ ಪೋಯನು ಎನ್ನಡ ಗಾಡಿ ಜೊತೆ ಬಾಡಾಯ್ದ ಗಾಡಿ ಕೈ ಬತ್ತದು ಉಂಟಾದ ಬಾಡಾಯ್ದು ಹೋಯ್ನಿ ಹೋದನಕ ಈ ಎರಡು ತಾಯರಿಗೆ ಎತ್ತಾಯಿ ಉರ್ಲೆ ನೂತ್ತಾಯಿವ ಆಂಟಿ ಬೆಚ್ಚನೆ ಎಂಚಿನ ಮಾರೆ ಮುಲ್ಪಡ್ ದಾಡಿ ನೂತ್ತಾಯಿವನ ಅವಳ ಇತ್ತೆ ಮಾ ಬೇಲೆ ಮಾತ ಅವನು ಉಂಡಾತಿ ಒಂದು ಜಾಗ ಏರ್ನ ಎನ್ನ ಅಮ್ಮೇರ್ನ ನನ್ನಂಟೆ ಅದೆಪ್ಪು ಒಂಜಿ ಬೆಟ್ಟ ದಯವಲ್ಲಿಗೆ ನಿನ್ನ ಅಮ್ಮೇರಿಗೆ ಸಣ್ಣ ಮಿರ್ದ ದೆಟ್ಟು ಕಂಗದ ಇದು ಈ ತುಳ್ಳ ಈ ತೋರ್ತು ಬಜ್ಜೆ ಈ ನಮ್ಮನೆ ಗುಂಡಿ ಗುರುಪದ ಜಾಗನ ಸಾವುಗ ಬಿಟ್ಟು ಓಡ್ತೀನಿ ಎನ್ನ ಅಮ್ಮೇರ ಗುಂಡಿ ಗುರುಪು ಮಾಡ್ತೀನಿ ಬೇಲೆ ಅನ್ನಗ ಆಪು ತುಲೆ ಇಂದು ಇಂದೊಂಜಿ ಸಮಸ್ಯೆ ತುಲೆ ಬೇಲೆ ಅಗೆಲ ಆಯ್ಜಿನ ಮಾರ್ಗ ಅಗೆಲ ಆಯ್ಜಿ ಅಗೆಲ ಅನ್ನಗ ಬೇಲೆ ಮಲ್ಪೆರ ಬಾಕಿದ ಬರೀತೆ ಬುಡ್ದು ಹೊಂಡ ಅವು ಬರೀತೆ ಗುಂಡಿ ಅಂಡು ಇನ್ನು ಮಲ್ಪುನ ಬೇರೆ ಐದು ಕಮ್ಮೇರ್ನ ಪುದಾರ್ ಮಲ್ಪೆಣ್ಣು ಬುಡಿಯೆ ಬಾಡ ಇದೊಂಜಿ ಇಲ್ಲು ಮಲ್ತೆ ಬಾಡ ನಿಜವತೆ ನಾನು ಒಂಜಿತ್ಪುನಗ ಸರಿ ಇತ್ತೀನಿ ಬಾಡ ಎನ್ನ ಬಾಡ ಇದಿಲ್ಲದ ಕಥೆಗೆ ಇಂದ ಯಾನೊಂಚೂರು ಜವ ನಿರ್ಮಾತ ಬಣ್ಣಗ ಆರ್ನ ಜನ ಮೇರ್ನ ಜನ ಅಕ್ಕಲು ಮುಕ್ಕುಳು ಬಣ್ಣ ನಂಕಲ ಖುಷಿ ಆಯ್ತು ಮನಸ್ಸಿರ್ಲತ್ತಿ ಆ ಊರುಡೊಂಜಿ ನಮಲ ಮಲ್ಲ ಜನ ಜನ ಆ ಜನ ತೊಡೆ ಕಂಡ ಬಟ್ಟೆ ಜವನೀರು ಬರ್ತೀರ ಅವ್ರು ಭಯಂಕರ ಸಂಪರ್ಕದ ಇರ್ತೀನಿ ಯಾನ್ ಲಂಚ ಮಾತ ಇತ್ತನ ಜವನೀರಿಗೆ ಮಾತದೇತು ಮುಕ್ಕಳು ಯಾನ್ ರಾತ್ರಿ ಪೂಜೆ ಯಾನ್ ರಾತ್ರಿ ಪೂಜೆ ಮಾಡಿದ್ದು ಮುಗುಳು ರಾತ್ರಿ ಇಡೀ ಇತ್ತನ ಬೊಲ್ಪು ಪಾಡನ್ನು ಪರಿಹಾರ ದಾನಿಕ್ ಗೊತ್ತಾದ ದಾನಿ ನಮ್ಮನ್ನು ವೈಸ್ತವಿದೆ ಅಲ್ಪರ್ದ ಬುಕ್ಕ ನಮ್ಮ ಬೇತ ದಿಕ್ಕಡು ಬಾಡಾಯಿ ಮಲ್ತ ಅಲ್ಪ ನಮ್ಮ ಒರಿಯತ್ತ ಬಾಡಾಯಿ ಗೊರ್ರ ನಮ್ಗೆ ಬೆನಿಯರ ಬೇಲೆ ಕಲ್ಲು ತುಂಬುನ ಮಣ್ಣು ತುಂಬುನ ಗೊಬ್ಬರ ತುಂಬುನ ಮಾತ ಬೇಲೆ ಲೆತ್ತೇರು ಯಾನೆ ಪೋಯ್ಚಿ ದಯವೈಜಿ ಬೇಲೆ ಎಲ್ಲಿ ನತ್ತಣ್ಣ ಯಾನು ಒಂಜಿ ಕಲ್ಲು ತುಂಬಿಯಂಡ ಏನನ್ನು ನಾಲು ಜನ ಇಲ್ಲಡೆ ತುಂಬೋಡವು ಯಾನ್ ಐಕು ಬಾಂದು ಅವು ಒಂಚೂರು ಅಪಪ್ರಚಾರ ಆಗ ತಿಗಲೆಂದು ಬೆಣ್ಣಿಯರ ಸಣ್ಣ ಅಡೆ ಬುಡಿಯ ಬುಕ್ಕ ಬದುಕಿನ ದಾದೊಂದು ಆಲೋಚನೆ ಮಲ್ತು ಅಂತ ಜನ ಗುರ್ತು ತಗದ ಮತ ಇಂಚನೆ ಕೇಳೊಂದಿತ್ತೆ ಬಾರಿ ಬಂಗಾಂಡು ಮಾರೆ ಕೆಲವರು ಸುರು ಕೈವಣ್ಣುದು ಧರ್ಮ ಹೊರೊಂದಿತ್ತೆ ಅಂದ ಹೀರತ್ತ ಈ ರಾಣಿ ಅವಳು ತುತ್ತ ಮುಳ್ ತುತ್ತ ಬೇಕವಂತ ಸಮಯನ ಧರ್ಮ ಕೊರ್ಪುನಿಲ್ಲ ಉಂಟಾಯಿ ಅವನ್ನ ಆಗ್ಲಿಲ್ಲ ಬೊಡ್ಡಿನಿ ಏತಂದು ಕೊರ್ಪುನಿ ಐದು ನಮ್ಗೆ ಕೊಂಚ ರುಚಿ ತಿಕ್ಕಂಡ ಬುಕ್ಕೋರೆ ನಾವು ತಿಕ್ಕಂಡ ಸುಲಾಬೋಡ ಹಾಕೊಂಡು ಅಲ್ಪರ್ದು ನಮ್ಮ ಸಾಲ ಮಾಡ್ತಾರೆ ಶುರು ಮಾಡ್ತೀವಿ ಸಾಲ ಲಂಚನೆ ಇತ್ತನ ಊರುಡೊಂಜಿ ಪೂರ ಸಾಲ ಮಲ್ಕೊಂಡು ಮಲ್ತದ್ದು ಈರ್ಡದೆ ತಂದು ಮೇರೆ ಕೊರ್ಪು ಮೇರ್ನ ಸಾಲ ಪುನಃ ಮುಗ್ಗಿಂಡ ಐದು ಕಾಲ್ದಾಗೆ ತಂದು ಈರೇ ಕೊರ್ಪು ಈರ್ನ ಸಾಲ ಮುಗಿಂಡ ಇಂಚ ನಮ್ಮ ಏರಾಗ್ಲ ಪತ್ತಾದ ಜ ಅವು ಕ್ಷೇತ್ರ ಬಾ ನಮ್ಮ ಇಣಿ ಮುಟ್ಟವರಿಯಾಗಲ ಪತ್ತಾದ ಜ ಹೊರನ್ನೆ ಮತ್ತ ಕುಲ್ದಿಪ್ಪತ್ತಂದೆ ಇತ ಸಾಲ ಬಂಡ ದಾದ ನಮ್ಮನೆ ಇಜ್ಜಂದ್ರೆ ಗತ್ತ ನಮ್ಮ ದೆತ್ತೊಣ್ಣು ಬುಕ್ಕ ಆಗೋಯ್ತು ಹೊರ್ಕೊಂಡು ನಮ್ಮನೆ ಇತ್ತ ನಾಟಗೆ ತೊಂಡ ಪಿರ ಆಗೋರು ಪಿರೋಜಿಗ್ಲ ಸಾವನೆ ಅಲ್ಪಚ ಅಂಚ ಮಲ್ತು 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 ಊರಿಡಿಕ್ಕ ಸಾಲ ಅದು ತರಜರ್ಪೆರ ಅವನಿದ್ದಾನೆ ಭಾರಿ ಬಂಗಾಂಡಿ ನಾಂಡ್ ಬೊಕ್ಕ ಇಂಕ ಸಾಲ ಕೊರ್ಪುನ ಜನಕ್ಕುಳ್ಳ ಉಂಟಾಯಿ ಆಕೆರಿಗೆ ಬಂದೇರು ಆಯರೆಡು ಒಂಜಿ ಬಾರಿ ಮಲ್ಲ ಜನ ಬಾರಿ ಮಲ್ಲ ಒಂಜಿ ಬಡ್ಡಿದ ಪಣದಾರು ಬಾರಿ ಮಲ್ಲ ಇಲ್ಲು ಕಟ್ಟದೇರು ಬಂಡೇರು ಹಾ ನಮ್ಮ ಸುಧೀರ್ ದಾಯರೆಡು ಒಂಜಿ ಇಲ್ಲಿ ಊರಿದ್ದೇನೆ ಅಲ್ಪದೇ ತೊಂಡು ಅಲ್ಪ ಪೋಣಕ ಒಂಜಿ ಬಾರಿ ಮಲ್ಲ ಜನ ಮಲ್ಲ ಶ್ರೀಧರೇಂದ್ರ ಬಡ್ಡಿದ ಶ್ರೀಧರೇಂದ್ರ ಎಂಚಿನಿ ಜಿಲ್ಲು ಮುನಿ ತೂಡಜ ಅಂತ ಒಂಜಿ ಇಡೀ ಬರ ಜಡ್ತೀನಿ ಪುರ್ಸೋ ತುಂಡು ಕಾಟೊಂದು ಪೋತಿನ್ನಿ ಅಡ್ಡು ಮಾಲಿಗೆ ಇಲ್ಲಿ ಎಂಚಿನ ಕಮ್ಮಿ ಆಗಿ ನನ್ನ ಬರ್ಪನಸ ಕೂಡ ಮೂಜಿ ಮಾಲಿಗೆ ಅವು ಒಂಜಿ ಬೆಂದುಡ್ದ ತೂಡು ಭಾಗ ತೆರೆ ಐಟೇ ಜೆತೊಂದು ಗಂದಾಪು ಆ ನಮೂನಿ ತಂಜಿ ಬೆಂದುಡ್ದ ಒಂಜಿ ದಾಲದ್ದಿ ಗೋಡೇಟಿ ನಮ್ಮಂದೇ ಪೂಜಾಲ್ ಬಾರು ಕಂಡ ಕನ್ನಡಿದ ಲೆಕ್ಕ ಭಯಂಕರ ಬಡ್ಡಿ ಆತ ಕತ್ತೆರ ಕಾರಣ ಆಯ್ತ ಪಾಪದಾನ ನೆತ್ತೆರೋಯ್ತನ ಕಾಸವು 1,50,000 ಬಡ್ಡಿ ಅಂದಪ್ಪ ಯಾನಂಚ ಒಂಜಿ 2 ಲಕ್ಷ ದೆತೊನ್ನಿ ದೆತೊಂದೊಂಜಿ ಮೂಜಿ ತಿಂಗಳು ಇಂಚಾಂಗ ಅಂಚಿ ಇಂಚಿ ಪುಡಿಯರ್ ಪುಡಿಯರ್ ತೊಂತೆ ಬಡ್ಡಿ ಕತ್ತೆ ಬೊಕ್ಕ ಕೆರಿಗೆ ಆಯ್ಜಿ ಆಯ್ಜಿ ನಂಗೆ ಎತ್ತುಜಿ ಆಂಡ್ ಬುಕ್ಕೊಂಜಿ 2-3 ಸರ್ತಿ ತಪ್ಪೆ ಆ ಜನತ್ತ ಬೇಲೆದ ಜನಕ್ಕಳು ಬಣ್ಣಗ ಅಂಡ ಕೋಟೆ ಮಾತ್ರ ಎಂತ ತಪ್ಪಾರ ಆಯ್ತು. ಆ ಜನ ಬೈಯಾಗ ಬರ್ಪೇವಣ್ಣ ಜನ ಬಲ್ಪುಡಿ ಆತೀನಿ ಎಂಕ್ ಪಾರ್ಲತ್ತ ಮುಟ್ಟಿಯಾರಲತ್ತು ಇಲ್ಲ ಸಿಗದು ಲೆಕ್ಕ ಆಂಡ್ ಭಾಗವತರೆ ನಾಯಿಗು ನೆರ್ಲೆಕ್ಕ ನಾಯಿಗಳ ಅಂಚ ನೆರೆಯರು ಐದುಲ ಕಾಟೆ ಅವು ಕೆಲವು ಶಬ್ದ ಮುನಿ ನರಮ್ಮನೆ ನಾ ಬಾಯಿಡು ಬರ್ಪುನ ಆ ಜಂದ ಬಾಯಿಡು ಅಂಚಿನ ಬರವತ್ತು ಅಕೇರಿಗೆ ಪಣ್ಣ ಒಂಜಿ ಪಾತರ ಆಯ್ತ ಎಲ್ಲ ಬೈಯಾಗ ತುಂಬು ಕೊರ್ಜನ ಮಗ ಮೈದಾನ ಅಲ್ಪ ಬೈಯಾಗ ಒಯ್ತೊಂದು ಅಲ್ಪ ಮೂಜಿ ಸಾದಿ ಸೇರ್ನಲ್ಪ ಊರ್ದಾಕಲ ಎದುರು ಮಾನವ ಮರ್ಯಾದೆ ದೆತ್ತದು ನಾಯಿಗೆ ಹಾಕ್ಲೆಕ್ಕ ಹಾಕುವುದು ಯಾನ್ ಏ ಒಯ್ಕಲ ಪೋಡಿ ಜಾನ್ ಮರ್ಯಾದೆ ಕೊಂಚ ಭಾರಿ ಬೋಡು ದಾಯಂದಂಡ ನಂಗೆ ಒವ್ವು ಇತ್ತಲ್ಲ ಅವ್ವೊಂಜಿ ಇತ್ತನ ಬೇತವ ಇಲ್ಲ ಮಲ್ಪೊಡು ಇಂದು ಕಾಸು ಲಜ್ಜಿ ಕಾಸಲ್ಲ ಇತ್ತನ ಮರ್ಯಾದೆ ತಿಕ್ಕೊಂಡು ನಂಗೆ ಇಂಚ ಪುರಾಂಡ ಬುಕ್ಕ ಬದುಕೊಡಿ ಪೊರ್ತು ಸುಮಾರು ಆಂಟಿ ಒಂಜಿ ಓಲ್ಲ ಒಂಜಿ ತಿರ್ಗಿ ಜಾತ ಮತ್ತೆ ಈತ ಸಮಯ ಆಡಂ ಬೇಟ ತಿರ್ಗವನಿತ್ತೆ ಆದಗಂಡೆ ಪ್ರದೀಪ ಅಲ್ವರಟಕ್ಕೆ ಅಂಡೆ ಆರು ಬಂಡೇರು ಎನ್ನ ಕಾರ್ಯಕ್ರಮ ಮುಖ್ಯ ಒಂಜಿ ರುಯಿ ದಿಕ್ಕಾದ್ನಿ ಮೂಜಿ ಸಾರ ಆರ್ನೇ ನಂಬುದಿತ್ತೆ ಆರ್ಲ ಒಂದೇರು ಮುಗ್ಗಿ ಅಂತ ಒಂಜಿ ರುಯಿ ಕೊರೆ ಆ ಇಂಚಿಗೆ ಕೇನ್ ಕವಂಡ ಏನನ್ ತುಯಿ ಬೆಟ್ಟಗೆ ಅಂಚಿಂಚಿ ಬಲಿಪುಣ್ಣಿ ಕಾರ್ಯ ಮಾಡ್ದಾರು ಪಟ್ಟಿ ಬತ್ತೊಂದು ಪೋಯಿನಾರು ಬತ್ತಿನ್ನಿ ಅರೆ ನಿಗಂಟು ಗೊತ್ತೊಂದು ಸಾಲಾಗೆಂಪಿ ಬಾಗತ್ತಾರೆ ಜೀವನುಡು ಜೀಬು ಜಗತ್ತು ಹೆಚ್ಚಿ ಸಾಲ ಮನ್ಸನ್ನು ನರಕೊಡು ಜಾಗೆ ಮಲ್ಪುಣ್ಣಿ ಬೊಡ್ಚಿ ಬೊಡ್ಚಿ ನಂಗೆ ನರಮ್ಮನೆ ಜೀವನ ಬೊಡ್ಚಿ ಅನ್ಕೊಳ್ತಾರ ಐದು ಎಂಟು ಹೆಚ್ಚಿ ಸಾಲ ಮನ್ಸರ ಬೆಲ್ಲಿಗೆ ನನಗೆ ನರಕೊಡು ಜಾಗೆ ಒಂದಿಗೆ ಉಂಡಿ ಎತ್ತಲಂಡ ಡೈದವು ಅವು ಈ ಬಾಕಿದಾಗಲ್ಲ ಕಿರಿಕಿರಿ ಅಂದಪ್ಪ ಅಂಚಿತ್ತೆ ಸೈಪುಣೊಂದೊಂಜಿ ತೀರ್ಮಾನ ಮಲ್ತೆ ಬಾಗತ್ತೇರೆ ಜೀವನನೇ ಬಡ್ಚಿನ್ ಅಪಗ ಸೈಪುಣೆ ಈತದಾಯ ಪಾತೆರಿಯ ಎಕಡೆ ಸೈದೊಲಿಂದ ಪನ್ಪುಣಗಳು ಎಂತ ನಿಗಂಟು ಗೊತ್ತು ನಿಗಲ ಕಾತಂದಿಲ್ಲ ಸೈಯಾಡಿಂದಿ ಚೂರು ಬೇಗ ಸೈತು ನಾತುಂದತ್ತ ಯಾನ್ ದಾಯ ಈತ ಬಾತೇರಿ ಎಲ್ಲ ನಿನ್ನ ನೆನೆಪೂರಿ ಉಂದು ಕೋಟೆ ಈತು ಬಿಡ್ತು ಕಂಡಾಬಟ್ಟೆ ಪಾತಿರ್ದಿತ್ತಿ ಸುಮಾರು ಎಂಕಲ ಪುರಬಾನುಡು ತೂತ ಆ ಮೋನೇನಿ ಇನಿಂಚಾಂಡೆ ಅಂದಿಂಜಿ ಬರ್ಪು ಬುಕ್ಕೊಂಜಿ ಅನುಕಂಪೊಡು ಎರಾಲೊಂಜಿ ರಡ್ಡು ಭಾವಚಿತ್ರ ಮಾರ್ಲೊತ್ತೊಡು ನಮ್ಮ ಮಾತ ಬರಂದು ಆಂಡಲ ಒರಿಯಾಂಡಲ ಗ್ರಾಚಾರ ಪಾಡ್ರು ಎಂದ ಆಪುಣೆ ಏರ್ಲಜ್ಜಿನ ಈರಾಲ ಪಾಡ್ಯಾರ ಖರ್ಚು ಮಾತ ಪಿದಾಯಿ ಪಾಡ್ಯಾರ ಸುಣ್ಣದ ಬೆಟ್ಟಿಗಿಡ ಒಂಜಿ ಪಾಡ್ದು ಒಂಜಿ ಆತ್ಮಕ್ಕೆ ಶಾಂತಿ ಸಿಗಲಿ ಮತ್ತೆ ಹುಟ್ಟಿ ಬರಬೇಡಗಿಲ್ಲ ಯಾವ ಮಾತೆಲ್ಲ ಬಾಗಿಲ್ಲ ಇದು ಖಂಡಿತ ಅನ್ಪಾರ ಬರಬೇಡ ಅಂದಿ ಗೊತ್ತು ಸೈಪುಣಿಂಚ ಅನ್ನೋ ಸಮಸ್ಯೆ ಸಮಸ್ಯೆ ಸೈಯೋಡು ಮನಸ್ಸು ಸೈಪುಣಿಂಚ ಹೋದ ಸುದಕ್ಕಲಾಗಿ ಗಣ ಗ್ರಾಚಾರದ ಏರಲ್ಲ ಬತ್ತು ಒಯ್ತು ಬಾಡಿ ಅಂತ ಪ್ರಚಾರ ಅಪಪ್ರಚಾರ ಬದುಕಡ ಬುಕ್ಕ ಎಸಿಗೆ ಇಸ ಬರ್ಕಣ ಇತ್ತದ ಇಸಲ ಒಂಚೂರು ಕಲಬೆರಕ್ಕೆ ಊರ ನಿಗಂಟದ ಬಲ್ಲದೆ ತಂಗಣ ಬಲ್ಲಗ್ಲ ಕಾಸಿ ಬಾಗತ್ತಾರೆ ಏನ್ ಪಿರ ಕೊರ್ಪೇಂದಿರ್ಡ ಕೆಣ್ಣತ್ತು ಒಂಜಿ ಐನೂದು ತಿರ್ಗಾವಲಿಯ ಯಾಂಡ್ ಸಯ್ಯರ ನಗ ಸಾಲಗೆಂಡಲ ಎನಡನೇ ಗಿಣ್ಣತ್ತವ ಅತಿ ಒಂಜಿ ಗಟ್ಟಿದ ಬಲ್ಲಿಗೆ ಏತಾವಿ ಆತ ಏರ್ದ ಕೇರ್ನು ಏರ್ಲ ಒಂಜಿ ಅಪ್ಪ ಕೊಂಜಿ ಸೈಪುಣಿದ ಬಗ್ಗೆ ಒಂಜಿ ಅನುಕಂಪ ಇಜ್ಜತ್ತ ಒಂಜಿ ಬಲ್ಲು ಕೊರ್ಕನ್ನು ಜೀವನ ಅದು ಎಂಕ್ ಗೊತ್ತಾಂಡು ಸಪುರದ ನೂಳ್ಳ ಯಾವುಂದತ್ತ ಎಂಕ ಅಂದಾಜ ಆಪುಡಣ್ಣ ನೂಲು ಎಂಕ್ ಯಾವುಂಡು ಜೀವ ವೈಜಿಂಡ ಒಲ್ಲ ಒಂಜಿ ಬಪ್ಪಂಗಾಯ್ದ ಮರಕ್ಕಲ್ಲ ಬಲ್ದೆ ತನಗೊಂದು ಆಲೋಚನೆ ಒಲ್ಲ ಗೆಲ್ಲು ಕಡಿದು ತಿರ್ತು ಬೂರ್ಂಡ ಕೈಕಾರು ಬೊಲಿಂಡ ಕೈಕಾರು ಬೊಲಿನ ಒಂಜಿ ಲಾಭ ಉಂಡು ಅಂಗವಿಕಲರ ಸಂಘ ಗುಂಜಿ ನೋಂದಾವಣೆ ಅಲ್ಪೊಡಿ ದಲ್ಲ ಇಟ್ಟಾಲೊಂಜಿ ತೆತ್ತಿದ ದೋಸೆ ಮಾಡ್ದಲ್ಲ ಗೂಡಂಗಡ್ಡಿ ಅಂಡ ಸಾಲದೆ ತೊನ್ನಂಗಳು ಗೂಡಂಗಡಿ ಬತ್ತೇರ್ನ ವಸೂಲಿಗೆ ಒಟ್ಟ ಸೇಸಿಗೆ ಅಂಡ್ ಇತ್ತೆ ಸೈಪುಣು ಸೈಪುಣ್ಯ ಆಗತ್ತಾರೆ ಇಟ್ಟು ಪಿರದೆ ಪೆರಜ್ಜಾನ್ ಇಂಚಾಲ್ಬುಗ ಈ ಸೊತ್ತ ನಿಗಂಟಿಜ್ ಬಲ್ಲದಲ್ಲ ಧೈರ್ಯದತ್ತು ಕಾಸೆಂಚಲೆಜ್ ಮುಳೆ ಪಿರಾವು ಒಳಲ್ಲ ಆಟ ನಾಟಕದ ಐತೆ ಪೋಯ್ ಅಕಲ್ಟ ಬಲ್ಲು ಸುಮಾರು ಇಪ್ಪುಣ ಐನು ದೆನ್ನು ಮಾತ ಒಯ್ತು ಕಟ್ಟುನು ಐಟೊಂಜಿ ಬಲ್ಲನ್ನು ಕಂಡುದಲ್ಲ ಪತವೊಯ್ ಪತಬೋದು ಒಂಜಿ ಚೂರು ಇಸ ಪರ್ದು ಬಲ್ಲದೆ ತೊನಗ ದಯ ಗೊತ್ತುಂಡೆ ಇಸೊಟ್ಟು ಸೈತು ಜಿಲ್ಲ ಬಲ್ಲಡು ಸೈವತ್ತ ಒಂಜಿ ಎಲ್ಲ ಬಲ್ಲು ಕಾಯಿ ಜಿಲ್ಲ ಇಸೊಟ್ಟು ಸೈವತ್ತ ಅಂಚ ಅದು ನಾನೊಂಜಿ ಜನ್ಮ ಇತ್ತುಂಡ ದೇವರನ ಜಬುರ್ಚಂಕ್ ಸತ್ಯ ಅನ್ಪುನೇನು ಇತ್ತುಂಡ ಮಲ್ಲ ಇಲ್ಲದಕ್ಕಲ್ಲ ನಾಯಾದ ಪುಟ್ಟನ ಯೋಗ ಕೊರಡ್ ಅಂದಿ ಐನು ತೂನಾಗ ಆಸೆ ಪುಣ್ಯ ಇರು ಮಲ್ಲಗಳು ಇಲ್ಲದ ನಾಯಿನ ತೂತು ಜರ ಓ ದೇವರೇ ಎಂಕ್ ತಿನಿಯರ ಆತ ಬಗ್ಗೆ ಮದಿಮೆ ಉಂಡಲ್ಲ ದಿಕ್ಕುಜು ಐಕಂದಿ ಬೊಲ್ಪುಗು ಬೇತೆ ಮಧ್ಯಾಹ್ನ ಬೇತೆ ಬಯ್ಯಾಗು ಬೇತೆ ಕೂಡ ಹುಷಾರಿಜ್ಜಂಡ ಕುತ್ತಾವಣ ಬೇತೆ ಐಕ್ ಕೂಡ ಮೀಪಾದ ಬೊಲ್ದುದ ಪೊಡಿ ಬಿರ್ಕುಣು ಬೇತೆ ವಾ ಕೂಡ ಐಕ್ ನೊರೆಕ್ಕಾಯ್ದವು ಬೇತೆ ಕೂಡ ಜೆಪ್ಪೆರ ಹಾಸಿಗೆ ಬೇತೆ ಈತರ್ದುಲಾ ಎಂಕ್ ಭಾರೀ ಒಂಜಿ ಬೇಜಾರು ಗೊತ್ತುಂಡಿ ಐನ ಮಲ್ಲಗಳ ಇಲ್ಲದ ನಾಯಿನ ಪೊಂಜೋ ಕುಳಿಂಚ ತರ್ಕೊಂದು ಪೂರ್ಣಗೊಂಡತಿ ಅವ್ವಾಂಡಲ ತುಂದೇಡ್ದಿಂದ ಸತ್ಯ ಆ ಗಾಡಿ ಐನಿ ಪಿರಾವ್ ಕುಳ್ಳ ಒಂದು ಅವು ಪಿರಾವ್ರದ್ದು ನಮ್ಮಂತು ಒಂದಿಂದ ಎನ್ನಾರ್ದು ಕಟಾಯಿ ಹೇ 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 ನಮ್ಮಂತು ಮಲ್ಪುಣಗೊಂಡತ ಅವ್ವಾಂಡ್ಲ ಒಂದು ಹತ್ತು ಇಜ್ಜಿ ಸೈಪುನಿ ಸೈಪುನಿ ಓ ಅಲ್ಪ ಒಂಜಿ ಕುಕ್ಕುದ ಮರ ತೋಜು ಪೋಪುನು ಬಲ್ಲದೆ ತೊಣ್ಣು ಸೈ ಬಹುವಚನ ಗೌರವ ಕೊರಡು ಎಂಕ ಪ್ರಪಂಚ ಗೌರವ ಕೊರಡು ನಗುಲು ಯಾರು ಕಿರಿಕಿರಿ ಈ ಪೆದಂ ಪಾತ್ರ ಪೆದಂ ಪಾತ್ರನ ಉಂಡತ ಯಮನ ಅಬ್ಬರ ದೇವು ಗೊಬ್ಬರದ ಲೆಕ್ಕ ಅದು ಪೋಂಡತ್ತ ನಿಕ್ಕು ಎನ್ನ ಮಂಡೆ ಬೆಚ್ಚೊಡಿದ್ದೆ ಅವು ಒಟ್ಟಿಗೆ ಕಿರಿಕಿರಿ ಅಂಚ ಬಣ್ಣ ಯಾರು ಯಾರು ಎಮ್ಮೆ ಬಜಿ ಎಮ್ಮೆನ ಬಜಿ ಎಮ್ಮೆ ಎಂ ಬಜಿ ಎಮ್ಮೆ ಬಜಿ ಬಜಿ ಎಮ್ಮೆ ಅತ್ತು ಬಜಿ ಎಮ್ಮೆ ಯಮ ಧರ್ಮರಾಯೇ ಪ್ರಪಂಚಕ್ಕೆ ಧರ್ಮದ ಬೋಧನೆ ಮಲ್ಪುನಾಯೇ ಎನ್ನ ಪುಟ್ಟೆ ವಿಶೇಷಯ ಸೂರ್ಯದೇವರದ್ದು ಎನ್ನ ಜನ್ಮಾಡು ಸೂರ್ಯದೇವರ್ಲ ಸಂಜ್ಞಾದೇವಿರ ಸೇರಿ ನಡೆದವರ ಎನ್ನ ಪುಟ್ಟಾಣಿಯ ಕಂಡನಿ ಬಿಡಿದೆ ಆ ಅಕಲ್ಲ ಮೂಜಿ ಜೋಕ್ಲೆಡಿ ಯಾನುವರಿ ಯಮೆ ಯಮುನೆ ವೈವಸ್ವತ ಎನ್ನ ತಂಗಡಿ ಯಮುನೆ ಸುದೆಯಾದ ಪರಿತನು ವೈವಸ್ವತ ಮನ್ವಂತರಾದ ಪೋಯ್ ಈ ಯಮೆ ಮಾತ್ರ ದಾಲಾ ಬೇಲೆ ಜನ ಇಲ್ಲಡಿತ್ತೆ ಓಡೆಲ್ಲ ಪೋಯರಾಯ್ತು ಇವು ಎನ್ನ ಇಲ್ಲಡ್ಲ ಒಂಜಿ ಗಲಾಟೆಯ ಮಾತ ಇಲ್ಲಡಿತ್ತಿನ ಮಾತ ಇಲ್ಲಡಿತ್ತಿನ ಗಲಾಟೆ ಒಂದು ನಮ್ಮ ಇಲ್ಲಡಿತ್ತಿನ ಗಲಾಟೆ ಎನ್ನ ಅಪ್ಪೆಮ್ಮೆಗೆ ಗಲಾಟೆ ಎಲ್ಲರ ಮನೆ ದೋಸೆನೆ ತೂತು ಅತ್ತ ಅಂಚನೆ ಗಲಾಟೆದಾಯಗ ಅಪ್ಪೆ ಬಂದ್ಪಿನಿ ಒಂಜಿ ಈರ್ನ ತಡಪರ ಅಪ್ಪಿ ಎಂಕು ಈರ್ನ ತಡಪರ ಒಂದಿಚ್ಚಿ ಎಂಕು ಎಂಚಿನ ನಿಂದು ಎಂಚಿನ ಉಪದ್ರ ಸಾಕ ತಡೆಯರಾಪುಜಿ ಬೆಚ್ಚ ಬೆಚ್ಚ ತಡೆಯರಾಪುಜಿ ಇದು ಭೂಲೋಕದ ಕೆಲವು ನರಮಾಲೆಗಾಪಿನ ಬೆಚ್ಚತ್ತು ಎಂಚಿನ ಮುಲ್ಪನೆ ನಡ್ತಿಂಗೊಳ್ಳು ಉಂತಾರೆ ಅಲ್ಪ ಅವ ಅತ್ತ ಆ ಊರಿ ತಡಪರಾಪುಜಿ ಪಂಡದು ಎನ್ನಪ್ಪೆ ದಾದ ಮಂತಲು ಆಲ್ನ ನಿರೇಲಿಗೆ ಜೀವ ಕಲೆ ಕೊಡ್ತು ಆಲೆಲ್ಲ ಬಿಡ್ದೆ ಪೋಯಲ್ ಅಂದ ಅಂಚ ಎಂಕೊಂದಿ ಸಿದ್ದಪ್ಪೆ ಒಂಜಿ ರೂಢಿನ ಪಾತ್ರ ಉಂಡು. ಕೆಟ್ಟ ಮಕ್ಕಳಾದರೂ ಹುಟ್ಟಬಹುದು, ಕೆಟ್ಟ ತಾಯಿ ಹುಟ್ಟುವುದಕ್ಕೆ ಯಾವ ಕಾರಣಕ್ಕೂ ಸಾಧ್ಯ ಇಲ್ಲ. ಅಡ ಹುಟ್ಟಿಯಲತ್ತ ಛಾಯಾದೇವಿ ಹುಟ್ಟಿನಾಲೆ ಇಂಕ್ ಉಪದ್ರ ಕೊರ್ರೆ ಶುರು ಮಲ್ತಲು. ಎನ್ನ ಅಮ್ಮೇನೆ ನಾಲು ಮದುವೆ ಆಯ್ಬೊಕ್ಕ ಅಲೆಗಲ ಮೂಜಿ ಜೋಕ್ಲಾಂಡಿ ಆಲ್ಲ ಮೂಜಿ ಜೋಕ್ಲನೆ ತೂಪಿನ ಬುಂಡ ಎನ್ನಂಚಿ ತೂಪಿನ ಇಜ್ಜಿ ಪರ್ರೆ ಕೇಳಿಂದ ಪರ್ರೆ ಕೊರ್ಪು ಜಲದು ಆತಾಣಲ ಬೋಡತ್ತ ಒಂಜಿ ದಿನ ಪರ್ಜಿನ ಉಂತರಾಪುಣವನಿಗೆ ಅತ್ತ ಈ ವೈತ ವಿಷಯವಾತಿರು ಯಾನ ಪೇರ್ದ ಇಂದು ಕಿನಿಯರಲ್ಲ ಕೊರ್ಪು ಜಾಲು ಪಂಜಿಗೆ ಬಡವಾಂಡಲ ದಾಲಾ ಕೊರೊಂದಿದ್ದಾನು. ಅಲ್ಪ ಕುಲ್ಲುಂಡಲ ತಪ್ಪು, ಮುಲ್ಪ ಲಕ್ಕಿಂಡಲ ತಪ್ಪು, ಅಲ್ಪ ಜೆತ್ತಿನಲ ತಪ್ಪು, ಮಲ್ತಿನ ಪೂರ ತಪ್ಪೆಗೆ ಹೆಚ್ಚಾಂಡಿಯ ತಿನೀರ ಗುರುಪುಜಿರ್ ತಿನಂದೇನೆ ಇದು ತೋರಾತಿ ನೀರು ಅವು ಎನ್ನ ಶರೀರನೇ ಅಂಚಿದೆ ಪ್ರಾಕೃತಿಕವಾಯಿನ ಶರೀರ. ನೀರು ಕಡ್ಲೆ ಏನನ್ನು ಪುಸ್ಕುಮಂತೊಂದುಲ್ಲ ಚಿತ್ರಗುಪ್ತ ಎಂಕಲ ಬೆಚ್ಚಾಂಡಿಯ ಈ ಸಜ್ಜಿದ್ದಪ್ಪನ ಉಪದ್ರನ ತಡೆಯರ ತೀರಿಜಿ ಓಯೆ ಓಪಡು ಒಂದೇ ಪೆಟ್ಟು ಸೊಂಟೋಗುದೊಂಕೆ ದುಂಕಿನ ದಾದ ಮಲ್ಪುನೆ ಬನು ಬೆಚ್ಚನ ಕಂಚಿನ ತೂಪುಜಿ ಲೆಗ್ಲ ಕೋಪ ಬತ್ತುನತ್ತಯ ಬತ್ತದು ಹಾಲು ನಿನ್ನ ಕಾರಣ ಪುರಿಯಾದ ಪೋವಡೆಂದು ಶಾಪ ಕೊರಿಯದು ದಾನೆ ಇದೀಗ ಶಾಪ ಕೊರಿ ಬೇಜಾರ್ ಸಂಗತಿ ಮತ್ತೆ ವಿಷಯ ಬೇಜಾರೆ ಆನತ್ತ ಪುರಿ ಪುರಿಲಾಂಡಿಯ ಕಾರಿಡು ಕಾರ್ ಕಡುಪು ನಡೆ ಮುಟ್ಟ ಪೋತುಚಿ ಪುರಿಯಾನಗರಿಯಾನೆ ನಮ್ಮೆರ್ ನಡೆ ಬಲ್ತೆ ಸೂರ್ಯದೇವರಡ ಪೋದು ಪಂಡ ಇಂಚಿಂಚ ವಿಷಯಾಂಡು ಕಾರಡು ಪುರಿಯ ಒಂದುಂಡು ದಾದ ಮಲ್ಪೊಡು ಆರು ಬಂಗಾರದ ಕೋರಿನ ಸೃಷ್ಟಿ ಮಲ್ತೇರು. ಬಂಗಾರದ ಕೋರಿನ ಸೃಷ್ಟಿ ಮಲ್ತುನ ಆ ಬಂಗಾರದ ಕೋರಿ ಕೋರಿ ಎನ್ನ ಒಂಜೊಂಜೆ ಪುರಿನ ತಿನಿಯರ ಶುರುವಾಂಡು ಎನ್ನ ಕಾರದ ಪುರಿನ ಪೂರ ಬಂಗಾರದ ಕೋರಿ ತಿನ್ನಂಡು ಯಾನು ಸರಿಯಾಯ ಕೋರಿ ಸೈತಂದು ಎನ್ನ ಕಾರದ ಪುರಿನ ತಿನ್ನ ಕೋರಿ ಬದುಕು ಬದುಕು ಅತ್ತ ಬಾರು ತಿನ್ನ ಕೋರಿ ಏಕೆಲ್ಲ ಹೊರ ಬದುಕು ನನ್ನ ಪುರಿ ತಿನ್ನ ಕೋರಿ ಬದುಕರ ಸಾಧ್ಯ ಉಂಟು. ಅವಳ ಈನ ಜೋಡುತ್ತಿನ ಈನ ಜೋಡುತ್ತಿನ ಎನ್ನಮ್ಮೆರಡೆ ಪೋಲ ಮಗ ಬದರಿಕಾಶ್ರಮನ ಬೋರು ಸೇರ್ಲ ಈಶ್ವರ ಕುರಿತು ತಪಸ್ಸು ಮನ್ಪುಲ ಅಂದು ಪೋಯೆ ಇಲ್ಲಿ ಬಿಡುದು ಪಾರು ಪೋದು ಬದರಿಕಾಶ್ರಮನು ಸೇರಿಯ ಈಶ್ವರನ ಕುರಿತು ತಪಸ್ಸು ಮಲ್ತ ಪ್ರತ್ಯಕ್ಷ ಈಶ್ವರ ದೇವರು ಪ್ರತ್ಯಕ್ಷ ಅದು ಶೈಮಿನಿಡೈ ಉಪ್ಪುಲ ಧರ್ಮ ನ್ಯಾಯ ನಿಷ್ಠೆಡು ಪ್ರಪಂಚನು ತೂಲಾ ಪಂಡೆರು ಜೈಮಿನಿ ಜೈಮಿನಿ ಅತ್ತು ಅವು ಬೇತೆಯ ಶೈಮಿನಿ ಶೈಮಿನಿಪುರ ಯಮಪುರ ಬೊಕ್ಕ ಪುದರಾಂಡೈ ಈ ಪುರಟಿತ್ತದು ನ್ಯಾಯವೂ ಅನ್ಯಾಯವೂ ಧರ್ಮವೂ ಅಧರ್ಮವೂ ಸತ್ಯವೂ ಅಸತ್ಯವೂ ಮುಂದೆನು ಪೂರ ತುಲನೆ ಮಲ್ತದು ಒರಿ ಜೀವಿನ ಬದುಕದ ಜೀವಿತಾವಧಿಡು ಆಯದಾದ ಪಾಪಕರ್ಮ ಮಲ್ತೊಂದು ಪೇನ ಅವನು ಪೂರ ಸರಿಯಾದ ತೂದು ಆಯ ಎಡ್ಡೆ ಮಲ್ತಂದಾಂಡ ಸ್ವರ್ಗಗಳ ಹಾಳ ಮಲ್ತಂದಾಂಡ ನರಕಗಳ ಕಡ್ಪುರ್ದು ಆಯನ ಜೀವನಾವಧಿನ ಶಿಕ್ಷೆದಾದ ಉಂಡ ಅವನು ಪೂರ ಕೊರ್ತು ಮಾತಿರ್ನ ಧರ್ಮದ ರಕ್ಷಣೆ ಮಲ್ಪುನ ಯಮ ಧರ್ಮ ಈ ಕಾಲಗ ನಿಕ್ಕು ಖುಷಿಯಾವು ಯಾನು ಎನ್ನ ಬೇಲೆಡು ತುಂಬ ಪೋಂದಿಲ್ಲ ಈ ಮಾತ್ರ ಯಾನು ಬಗುಲ್ ನೆನಕೇನೊಂದೇ ನಿನ್ನ ಬೇಲೆಗಾಲ ಇದ್ದೆ ಯಮಲೋಕಡು ಅಯ್ಯ ಬೇಲೆ ಮಲ್ಪುನ ತೋಜುಜಿ ಅತ್ತ ಈರಿನ ಮಂಡೆ ವೆಚ್ಚ ಬರೊಂದಿತ್ತಾರೆ ತುಂಬುದ ತುಂಬುದ ಈ ಸೇಡ್ ಪೂರ ಯಾನ್ ಪಂಡಿ ಮಂಡೆ ವೆಚ್ಚ ಕೇನೋ ಅಂದೆ ಉಂತಿ ಕೇನೊಂದಿತ್ತೆ ಯಾಂದರೆ ಒಕ್ಕಡೆ ಬೈದಿನತ್ತೆ ಭೂಲೋಕದ ಈ ಸೇಡ್ ಬಂದ್ರೆ ಆಯ್ತು ನಾನು ಈ ಭೂಲೋಕಕ್ಕೂ ಪೋದು ಅಲ್ತ ವಿಷಯನ ಫನಿಯರ್ನಂದೆ ಬತ್ತಾನ ಸಾಧ ನಡತ್ತೀನಿ ಐನಿ ರೇಪಂಡ ಭೂಲೋಕಡಿಯರ್ಲ ಸೈತುಂಡ ಆತ್ಮದ ಕನಪುಣ ಬೇಲೆ ಅನ್ನ ಪಕ್ಕ ಶಿಕ್ಷೆ ಕೊರ್ಪುಂಡು ಅಂದ್ರೆ ಇರ್ ಬರ್ಲೇಕ ಅದೇ ಅಂಚೆ ಕೆಲವು ಕುಲೇಕಲನ್ನು ಕಂತದೆ ವಿಮರ್ಶೆ ಪೂರ ಆತು ನಮ್ಮ ಓ ಮಲ್ತ ವಿಮರ್ಶೆ ಆತಂದೆ ಮತ್ತೆ ಐಕ್ಲೆ ಶಿಕ್ಷೆ ಕೊಡ್ತಾ ಆತಂದೆ ತಪ್ಪು ಮಲ್ತನಿಗೆ ಶಿಕ್ಷೆ ಕೊಡ್ತಾ ಉಂಟು ಆತ ಆತಂದೆ ಹಾಂಡ ನನ್ನಲ ಉಂಡು ಏತುಂಡು ರಡ್ಡು ರಡ್ಡು ಅಲ್ಲಂದು ಕುಲೆ ಕುಲು ಓಲುಂಡು ತಿರ್ತಿ ಬೂಲೋ ಕೊಡಿಲ್ಲ ಹೌದಾನ ಮಿತ್ತ ವೈದ್ಯ ಯಾನ್ ನಾಡೊಂದು ಫೋನಾಗ ತಿಕ್ಕುದು ಕಾಡು ಯಾನ್ ಕೋಟೆ ಬಾಗಿಲು ಸೀದಾ ಅಂದೇಕು ಬಾಗಲಕೋಟೆ ಹೋತಿ ಬಾಗಲಕೋಟೆ ತಿಕ್ಕಿಜ ಈ ಜಾಗಲಕೋಟೆ ಆಗಿಲ್ ಗೊತ್ತಿರುವಂಡಿ ಅಂದ ಈ ಸಿರಿ ಬಾಗಿಲಿಗೆ ಹೋತೋಡು ಸಿರಿ ಬಾಗಿಲು ಏರುಡಿ ಜೀವನ ಅವಳು ಏರು ಕುಲೆ ಕುಲು ಅಡೆ ಕುಲೆ ಕುಲು ಅಡೆ ಬಲ್ತದಪ್ಪು ಬಲ್ಪೆರೆಜ್ಜಿ ಬೊಕ ಅವು ಕುಲೆ ಕುಲ ತಂಚ ಕುಲೆ ಕುಲು ಬಲಿಪುಜನ ಕುಲೆ ಕುಲು ಒಲಿ ಬಲ್ಪಿನ ಕಾರು ಉಂಡ ಪತ್ತವು ಜೇನ ಓ ಕಾರಿಜ್ಜ ಕುಲೆ ಕುಲೆ ಕಾರಿಜ್ಜ ಇಂಚ ಕಾಲಿಟ್ಟು ಸುಮ್ಮನೆ ಇಂಚ ಹೋಗಿ ಅಂದ ನೀರಿಡು ಮೀನು ಪೋಯಿರಕ್ಕ ಹಾ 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 ಇದ್ದೆ ಒಲ್ಪ ಉಳ್ಳಂದ ಹೆಂಗೆ ನೀ ಕಂಟು ಗೊತ್ತಾಗ್ತದೆ ಗೊತ್ತಾಡು ಗೊತ್ತಾಡು ವರ್ತಮಾನ ತೆರಿದ ಬತ್ತನ ತೆರಿದ ಬೈದೆ ಒಲ್ಪ ಉಲ್ಲಗೆ ಭೂಲೋಕಡೆ ಒಂಜಿ ಕೊಡು ಉಲ್ಲಗೆ ಒಲ್ಪನ ಒಲ್ಪನ ಒಂಜಿ ಉರುಡುಲ್ಲ ಪಂಡ್ರು ಸಂಗತಿ ಗೊತ್ತಾಗ್ತದೆ ಮೂಲೆ ಬರಿಟು ನಂದಿ ಗುಡ್ಡಾಡು ಮಿನಿ ಪ್ರಿಯ ನಂದಿ ಗುಡ್ಡಡಿ ಪಂಜಿ ನಂದಿ ಗುಡ್ಡ ಕುಲತ್ತ ಜನಕಲ ಕಿರಿಕಿರಿ ಹೆಚ್ಚಾದ ಐಕುಲ ಅಲ್ಪಡ್ದೆ ಬಲಿಪ್ಪ ಓಹೋ ಆಯ್ತು ಜನಕುಲ ಕಿರಿಕಿರಿ ಅಬ್ಜ ಹಾ ಹಾ ಐಕುಲ ಕಾಡು ಸಾದಿರಿಪ್ಪ ಇತ್ತೆ ನಮ್ಮ ಏನು ಅದೇ ಪೋಂಡಂಡತಿ ರಡ್ಡು ಕುಲೆಕುಲ ಪತ್ತೊಂದು ಅಂದ ಅಂದ ಮಾತ ಕುಲೆಕುಲ ಬೊಕ ಅಧಿಕ ಪ್ರಸಂಗಿ ಕುಲೆಕುಲು ಕುಲೆಕುಲ ಎಟ್ಲ ಅಧಿಕ ಪ್ರಸಂಗಿ ಕುಲೆಕುಲು ಉಂಡಯ್ಯ ಬೊಕ ಪ್ರಸಂಗೋಡು ಅಧಿಕ ಪ್ರಸಂಗ ಅಂದ್ ಕುಲೆಕುಲು ನಾನು ಪ್ರಸಂಗೋಡು ಅಧಿಕ ಆಪಿ ನೆನಕೆ ಅಂದೆ ಈ ಅಧಿಕ ಪ್ರಸಂಗಿ ಬಂತ ನಿನಗೆ ಎಂದು ಸುಮಾರ ಎಟ್ಟೆ ಕುಲೆಕುಲು ಅಂದ ದೆತ್ತವಾಡಿನ ಕುಲೆಕುಲು ಅಧಿಕ ಪ್ರಸಂಗಿ ಕುಲೆಕುಲು ಅಂಚ ಉಲ್ಲ ಕೆಲವು ಉಳಿತರಡ್ಡೆ ಅಧಿಕ ಪ್ರಸಂಗಿ ಕುಲೆಕುಲೆ ಅಧಿಕ ಪ್ರಸಂಗಿ ಕುಲೆಕುಲನ್ನು ಬಿಟ್ರೆ ಬಲ್ಲಿಯ ಬಲ್ಲಿ ಐಕೆ ಆನಿಚ್ಚನ ಅಧಿಕ ಪ್ರಸಂಗಿದೆ ಓ ಅಂಚೇನೆ ಮುಳ್ಳುನ್ನು ಮುಳ್ಳುಡೇ ದಪ್ಪಡಿ ಅಧಿಕ ಪ್ರಸಂಗಿ ಕುಲೆಕುಲೇನು ಪತ್ತೊಡು ನಾಡ ಅಧಿಕ ಪ್ರಸಂಗಿ ಅವರು ಈ ಬಾರಿ ಮಲ್ಲ ಅಧಿಕ ಪ್ರಸಂಗಿ ಅಂದು ಇರೇ ಗೊತ್ತಿಲ್ಲ ಚಿತ್ರಗುಪ್ತ ಈಯೇ ಪೋಡಿಯ ನಾನೇ ಓಪೆ ಓ ಓಪೆ ಹೋಲ ಈ ನನ್ನ ಒಂಚೂರು ಪಾಡ್ ಓಹೋ ಈತ ಬೇಗ ಪಾಂಡ ಬಕರದ್ದೇನೆ ಮುಗಿಪುನಿ ಅಂಚತಿ ಚೂರು ತರೇಕಿ ಎಂಟ್ಮೇನೆ ಪಾಡ್ದು ಜೆಪ್ಪುಳೆ ನಮ್ಮ ಬತ್ತಿನೆಟ್ಟ ಯಾನ್ ಅಲ್ಪಾಡ್ದು ರಡ್ಡೇನು ಪತ್ತೊಂದು ಬರ್ಪೆ ಅಪ್ಪಗ ಲಕ್ಕಿ ದೇವ್ ಆವು ಈ ಬನ್ನಗ ಒಂಜಿ ತೆರಿಪಾಲ ಆವು ಅವು ಸೀದಾ ಹೋದ ಅವು ಎನ್ನ ಶೈಲಿ ಶೈಲಿಯ ನಿನ್ನ ನಾನು ಪಾರ ಬಂದದ್ದು ಈದಾನೆ ಮೂಲೆ ಒಂದು ಯಾನ್ ಈ ರೇಂಜಿನ ಕಾರುಡಿ ಗಜ್ಜಾತನ ನಡಪ ಈ ಭೂಮಿ ದಾರಿನ ಮುಗಿದಿ ಈ ಭೂಮಿ ತಾರಣ ಮುಗಿದೆ ಆ ತಾಯ ಕುಸುಲನ ಮುಡಿದೆ ಈ ಭೂಮಿ ತಾರಣ ಮುಗಿದೆ ಆ ತಾಯ ಕುಸುಲನ ಮುಡಿದು ಇಡೆ ಪೈದೆನೆ ಕಾಳೆ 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 ಈ ಭೂಮಿ ತಾರಣ ಮುಗಿದೆ ಆ ತಾಯ ಕುಸುಲನ ಮುಡಿದು ಈ ಭೂಮಿ ತಾರಣ ಮುಗಿದೆ ಆ ತಾಯ ಕುಸುಲನ ಮುಡಿದು ಇಡೆ ಪೈದೆನೆ ಕಾಳೆ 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 ಮದನಂಜಿ ಮಾನಿನ ಲೋಕ ಮದನಂಜಿ ಮಾನಿನ ಲೋಕ ಎದುರಾಪಿ ಅಂಗುಲ ಪಾಪ ಎದುರಾಪಿ ಅಂಗುಲ ಪಾಪ ಬದುಕಂಪಿನ ಸುಳ್ಳು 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 ಬೊಡ್ಚಂಗ್ ಬಂಗ ಆಪುಂಡು ಸೀದಾ ಬಾತಿರ್ಬೆ ಕುಲೆ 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 I I ಗಂಟು ಬಗ್ಗುಜಿ ಬೇರೆ ಗಂಟು ಬಗ್ಗುಜಿ ಬಗ್ಗುಜಿ ಎಲ್ವತ್ತಿ ನಾನು ಅಲ್ಪನೇಕಿ ಎಂಚನು ಎಣ್ಣೆ ಬಿಡೋಡ ಎಣ್ಣೆ ಬಿಡಿಯಾರೆ ಬೀಜಾಗ್ರಹಣ ಅನ್ನ ಅನ್ಮಾನ್ പേര് ಯಾರು ಕುಲೆ ಕುಲೆ ಯಾರನ ಕುಲೆ ನರಮಣ್ಯನ ಕುಲೆ ಅತ್ತಿನ ಬೇರೆ ಜೋಡು ಪುನಗ ಮಾತೆಲ್ಲ ಪನ್ಪೇರು ಸೈಯೋಡು ಸೈಯೋಡು ಸೈತಿ ಬುಕ್ಕ ಗೊತ್ತಾಪನೆ ಜೋಡು ಪುನಗ ಎಡ್ಡೇನ ಸೈತಿ ಬುಕ್ಕ ಎಡ್ಡೇನ ಅಂದ್ರು. ಅಯ್ಯೋ ದೇವರೇ, ಜೋಡು ಪುನಗ ಯಾವ ನಮೂನೆದ ಜನಕ್ಕಳು ಗೊತ್ತುಂಡಿ ಸೈತಿ ಬುಕ್ಕ ನರಮನೆನ ನಿಜ ಗುಣ ಗೊತ್ತಾವಡ್ನಾಡ ಸೈಯೋಡು ಇರುವರ ಸೈಲಿ ಅಪ್ಪಗ ಇರಿ ಗೊತ್ತಾಗ ಅಂಚತ್ತಿ ಹಾಜರು ಬನ್ನಿ ಜೋಡು ಪುನಗ ಏತು ಜನ ಅಣ್ಣ ಈರಿಚಂದ ಆಪು ಜನ ಈರಂಚಣ್ಣ ಈರಿಂಚಣ್ಣ ಸೈತಿ ಬುಕ್ಕಾನು ಸೈತೇ ಪೋಯ್ ಮಾರಿ ಇತ್ತಂತ ರಡ್ಡೂರ್ಸು ತುಂಬು ಸೈದೋಡು ಎನ್ನ ರಡ್ಡು ಜೋಕುಳು ತವಾಲ ತುಂಬು ಹೋಯ್ದು ಅಂತ ಜೋಡು ಪುನಗ ಸೈತಿ ಬುಕ್ಕ ಅಂದೇ ಯಾನು ಬಡ್ಡಿಗೆ ಮಾತ ಕಾಸು ಕೊರು ನಿತ್ಯ ಊರುದು ಓ ಇತ್ತೆ ಬಡ್ಡಿದ ಸೀದರ ಹಾ ಅಂದಣ್ಣ ಅಲ್ಪ ಎನ್ನಡ ಕೆಲವು ಜನ ಮಾತ ಕಾಸು ತಂದಿತ್ತೇನೆ ಆ ದುಡ್ಡು ಬಡ್ಡಿಗೆ ಎನ್ನ ಬಜ್ಜಿ ಕಮ್ಮಿ ಬಡ್ಡಿ ಮೇಲೆ ಏತು ಕಮ್ಮಿ ಬಜ್ಜಿ ಕಮ್ಮಿ ತಿಂಜದಲದ್ದಿ ಎನ್ನ ಬಡ್ಡಿ ಏತು ಗೊತ್ತು ನಿಂಗೆ ಪನ್ನೀರ್ನ ಎಡ್ಡೆ ಆಪುಜಿ ಜೋಡು ಪುನಗಲ ಎಡ್ಡೆ ಆಪೇತಿಜಿ ಸೈತಿ ಬುಕ್ಕಲ ಎಂಕ್ ಎಡ್ಡೆನೆ ಆಪುಜಿ ಬಜ್ಜಿ ಕಮ್ಮಿ ಬಡ್ಡಿ ಒಂಜಿ ಲಕ್ಷಗೂ ತಿಂಗಳಿಗೆ 50,000 ಬಡ್ಡಿ ಮೇಲೆ ಬಜ್ಜಿ ಕಮ್ಮಿ ಬಡ್ಡಿ ಅಂದು ಆಂಡಲ ಕೆಲವು ಕಾಸದೆ ತೊನ್ನ ಪನ್ಪುನೆಂಚ ಗೊತ್ತುಂಡಿ ಯಾನು ಸೈತತಿ ಸೈತಿ ಪೆಟ್ಟಿಗೆ ತೂಡು ಬೇರೆ ಯಾನು ಸೈತಿನಂಡ ಸುರುಕೆಂಗ್ ಗೊತ್ತಾಯ್ತು ಸೈತ್ಯ ಅಂದೆ ಎಂಡವ್ರಿಗೆ ಬಟ್ಟಿಗೆ ದುಡ್ಡು ತಂದಿತ್ತಿ ಆನ್ ಇಲ್ಲಾಗಬಹುದು ಸರಿ ನೆರ್ದು ಬೈದಿನಿ ರಡ್ಡು ಬೆಟ್ಟಿ ದೊಂಕುದಲ ಬೈದೆ ಮಗ ಎನ್ನ ಕಾಸು ಕೊಡ್ತೀನಿ ಎಲ್ಲ ಬೊಲ್ಪುಗು ನೀನು ಇಲ್ಲಿ ಹೋಗುದು ನೀನು ಕೆರುವೆ ಬಂತೆ ಬತ್ತದ ಜೆತ್ತೆನಾ ಒಂಜಿ ಚೂರು ತಿಗಲೆ ಬೆಣ್ಣೆ ಲಕ್ಕಲೆ ಕಾಣು ಬೇರೆ ತಿಗಲೆ ಬೆಣ್ಣೆ ಲಕ್ಕಂಡ ಮುಖ ಗೊತ್ತೇತಿ ಬಲ್ಪುಗು ತೂಪೆ ಎನ್ನ ಜೂವಜೆ ತೊಂದನಲ್ಪ ಯಾನ್ ಪೇತೇನಲ್ಲ ಉಲೈ ಪೊಗ್ಗೆರೆ ಸುಮಾರು ಪ್ರಯತ್ನ ಅಲ್ತೆ ಪೊಗ್ಗು ಜೆತ್ತಿ ಜೂವದುಲೆ ನರಮನೆ ಅವು ಗೊತ್ತುಂಡೇರೆ ಅಂಚ ಬೇತೆಕ್ಲೋಟಿ ಎಂಜನ ಬೆಂದೂರ್ತಲೆ ಪೊಗ್ಗುನ ಜೂವ ಪನ್ಪುನು ನರಮನೆಯನ್ನ ಜೂವಂಡತಿ ನರಮನೆಯನ್ನ ಶರೀರಗಳ ಆತ್ಮಗಳ ಇಪ್ಪುನ ಸಂಬಂಧ ಎಂಚ ಗೊತ್ತುಂಡೇರಿಗೆ ಇಂದೇ ಮಲ್ಲ ಕುಪ್ಪಿದ ಎಡ್ಡೆ ಬಿಲೆತ್ತ ಗಂಗಾಸರಾರ್ ಪೂಜಾ ತೂತಾರ ಅವಂಚ ಮುಚ್ಚಿಯಲ್ಲಿ ದೆತ್ತಿನೆಡ್ದು ಬುಕ್ಕ ಅವಂಚ ಮೈಪುನಗ ಒರ್ದ ಬತ್ತನ ಮಾತ್ರ ಚುರುಳ ಜಪ್ಪನ ಗೊತ್ತುಂಡ ಐಕ್ ಹೊರ ಹಿಡ್ದು ಗಂಗಾಸರ ದೆತ್ತನ ಕುಡಾ ಕುಪ್ಪಿಗೆ ಮೈಪೇರೆ ಅಪ್ಪುಜತಿ ಕುಡ ಮೈಪೇರೆ ಅಪ್ಪುಜಿ ಬಂಡ ದೆಪ್ಪಿರ ಮಾತ್ರ ಅಪ್ಪನಿ ಮೈಪೇರೆ ಅಪ್ಪುಜಿ ನರಮ್ಮನೆಯನ್ನೆಲ್ಲ ಆತ್ಮದಲ್ಲ ಸಂಬಂಧ ಅಂಚ ಹೊರ ಆತ್ಮ ಪಿದಾಯಿ ಪೋಂಡ ಬುಕ್ಕ ಉಲಾಯ್ ಬರ್ರೆ ಅಪ್ಪುಜಿ ಸುಮಾರು ಕುಲೆಟ್ಟಗೆ ಬಂಡ ನರಮನೆಗೆ ಪಕ್ಕ ಅಂದಾಜು ಅಪ್ಪನ ಗಂಗಾಸರದ ಉದಾಹರಣೆ ಕೊರಂಡ ಮಾತ್ರಿ ನಿಜಿನ ಅಂದಾಜು ಅಪ್ಪಜಿ ಪುಂಡ ಹೆಚ್ಚು ಗೊತ್ತು ಪುಂಡತಿ ಅವತ್ತಿಯನ್ನ ಆಂಡ ಏನು ಸೈತ್ಯನ ಸೈತಿ ಬೆಟ್ಟಿಗೆ ಎಂಡ ಏರ್ ಮಾತ ಬಡ್ಡಿಗೆ ದುಡ್ಡಿದೆ ತೊಂದ ಮಾತಿರ್ಲ ಬೈದಿರುತ್ತ ಯಾನ ನೆನೆತ್ತಿನ ಮಕ್ಕಳು ಕುಸಿಟ್ಟು ಒಂಜಿ ಬೇಜಾರೋಡು ಬೈದಿ ನಿಮ್ಗೆ ಸೈತ್ಯ ಬಂದದೆ ಬೈದಿಂದ ಸೈತಿನ ಅಂದ ತಾನು ನಿಘಂಟು ಮಾಡ್ಕೊಂಡು ಪೋಯಾರ ಬೈದಿನಿ ಬೊಕ್ಕ ಎಂಚಿನ ಪನ್ಪೆನ್ ಬೇರೆ ಸೈತ್ಯ ಬೊಕ್ಕ ಎಂಡ ಲಕ್ಷ ಗಟ್ಟಲೆ ಬಾಕಿತ್ತಿನಲ್ಲ ಪನ್ಪುನು ಸೈತ್ಯ ಮಗ್ಗೆ ಅಬ್ಬ ಇತ್ತತ್ತು ಒಂಜಿ ಎರಡು ತಿಂಗಳು ತುಂಬ ಸೈತೋಡಿ ಎರಡು ತಿಂಗಳದ ಬಡ್ಡಿ ಅಂಡ ಒರಿತ್ತು ಸೈ ಯಾನೇ ಕೆರೊಡುತ್ತಿತ್ತೆ ಸೈತ್ಯ ಎಂಚೆಂಚಿನ ಪೆದಂಬು ಮಾತ ನೆರ್ಪುನು ಬೇರೆ ನಿಜವಾದಲೇ ನರಮಣಿ ಜೂವಡು ಪುನಗದಾಯ್ತಾನಲ್ಲ ಎಡ್ಡೆನ್ನ ಸಂಪಾದನೆ ಮಲ್ಪೋಡು ಎಂಕ ಅವಳ ಸೈತಿ ಬುಕ್ಕ ಅಂದ ಜಾಪುನು ಕುಲೆಕ್ಕು ಅಂದು ಇಂದೇ ನರಮಣಿ ಪುಟ್ಟುನಗ ಕೊಣವಂದನ ಸೈನಗ ಕೊಣವಂದು ನಾವು ದಾದ ಬನ್ನಿ ಪುದರ್ ಮಾತ್ರಿ ಪುದರ್ ನಮ್ಮಡ ಬಣ್ಣಗ ಇಪ್ಪುಂಡ ಇಪ್ಪುಜಿ ಪುಟ್ಟನೇರ್ದು ಬುಕ್ಕ ಪುದರ್ ದಿಪ್ಪೇರಿ ಸೈನಗ ನಂಗೆ ಕೊನೆಯರಪ್ಪನ ಪುದರ್ ನಮ್ಮ ಮುಲ್ಪ ಬುಡ್ದು ಬೋಡ ಪುದರ್ಗೆ ಏತ್ ಬಿಲೆ ಉಂಡು ಅವು ಇಪ್ಪುನಿ ಛೇ ಆಯ್ ಸೈತ್ಯತ್ತ ಮಾರಿನ್ ಬಂದ್ಪುನತ್ತು ಛೇ ಅರ ಸೈತ್ಯರತ್ತ ಅನ್ಪ ನೋಡು ದಾದ ಅನ್ಪುನ ಆತ ಅರ್ಥ ಅನಗ ನಮ್ಮ ಬರ್ತದ ಆತನೆ ಇತ್ತೆ ಸೈತ್ಯದ ಬೈದೇನಾ ಕುಲೆ ಕುಲ್ನ ಕಷ್ಟೋನಿ ಏರ್ಡ ಪನ್ಪು ನನ್ನ ಓಲು ಕುಲೇಟ ಅನ್ಪುಣೆ ಐಕ್ಯತಾನೆ ಈರ್ಡ ಬಾತೇರ್ನೆ ಮಂಡೆ ಚಾಪುಂಡು ಕುಲೆ ಇದ್ಯತೆ ಅಂಚೆ ಈರ್ಡ ಬಾತೇರ್ನೆ ಇಂದೇ ಬೇರೆ ಓಡೆ ಮುಟ್ಟದ ಅವಸ್ಥೆ ಗೊತ್ತುಂಡಿ ಕುಲೆ ಕುಲ್ನ ಬಗ್ಗೆ ಭಾರಿ ಅಪಪ್ರಚಾರಕ್ಕೆ ಬುಕ್ಕ ಎಂಚಿನ ಕೆಲವು ಮಾತ ಪನ್ಪುನ ಎಲ್ಲೆಲ್ಲ ರಡ್ಡು ಮೂಜಿ ಉದಾಹರಣೆ ಕೊರ್ಪೆ ಮೇರೆ ಮಧ್ಯರಾತ್ರಿದ ಪೊರ್ತುಡು ಇಪ್ಪೆದೆಲ್ಲದ ಜವನೆ ನಿದ್ರೆ ಅರ್ಪುಜಿಂದ ಮೆಲ್ಲ ಆಪೆದಿಲ್ಲಡೆಲ್ಲ ಕೊಂಪೋಪು ಐನೇರಾಂಡ ಪ್ರಾಯದಕ್ಲ ನಿದ್ರೆ ಅರ್ಪುಜಿಂದ ಇಲ್ಲ ಸೆಕೆ ಪುಣದು ಪಿದಾಯಿ ಬತ್ತನಕ್ಲ ಈ ಕುಳ್ಳಿ ನಿಂಡಿ ಅನುಪು ತೂಪುನು ಅಂಚಿಂಚಿ ಪೋಪು ನೀನು ಆಯ ಪೋದು ಮನದಲ್ಲಿ ಅಂಗಡಿದ ಬಾಕಿಲು ಬಂದ್ಪುಣೆ ಎಂಚು ನಂಬಿಯಾ ఆయన ಇಲ್ಲದ ಬಾಕಿಲು ಇಂಪಿಯಾನ ಇಲ್ಲ ಬಾಕಿಲಿಗೆ ಕುಲೆ ಪೋಂದುತ್ತುಂಡು ಕುಲೆ ಪೋಂದುತ್ತುಂಡು ಇಂದುಂಬಿಯ ಜವನೆಲ್ಲ ಕೊಂಪೋತನೆ ಕುಲೆ ಕುಲೆಗೆ ಧರ್ಮಕ್ಕೂ ದೂರ ಬೇರೆ ಬೊಕ್ಕ ಕುಲೆ ಕುಳುವಾಡಿ ಅಪ್ಪನ ಮಧ್ಯರಾತ್ರಿಗೆ ಪಗೆಲ್ದು ಬಾರಪ್ಪ ಜಂಕ್ಲಿಗೆ ಬೊಕ್ಕ ಬೇಜಾರಪ್ಪನ ಗೊತ್ತುಂಡಿ ಬೊಕ್ಕ ಅವು ಅವು ಸೈಯಾಡ ಐತಂಜಿ ಅಪಪ್ರಚಾರ ಬುಡ್ಕ ಏರಾನ್ಲ ಜವನೆ ಏರನಾಂಡಲೆ ತೊಂದು ಬಲ್ಲೆಡೆ ಮಿನಿ ಪೋಪುನ್ ಬೇರೆ ಅಲ್ಪ ಬಲ್ಲೆ ಮಾತ ಮುಳ್ಳು ಬರಂಕುನತ ಇಲ್ಲಾಗ ಬತ್ತಿ ಬಟ್ಟಿಗೆ ಹಿರಿಯ ತುದ ಅವ ಅವ ಕುಲೆ ಬರಂಕುದಿನ ಅವ ಕುಲೆ ಬರಂಕುದಿನ ಬ್ಯಾಗ ಮುಳ್ಳು ಬರಂಕುದಿನ ಕುಲೆ ಬರಂಕೆರೆ ಬಲ್ಲೆ ತಡೆಯಪ್ಪನ ಮರಲ ಕುಲೆಕ್ಕಿ ಅವು ಸೈಯಾಡ್ ಬುಟ್ಲಿ ಎಲ್ಲೆಲ್ಲೆ ಜೋಕ್ಲೇನ್ ಮಾತಲ್ಲೇ ತೊಂದು ಜೋಕುಲ್ಡ ಬಂತನೆ ಹಿರಿಯಾಕಲಿ ಇಂದ ಮಧ್ಯಾಹ್ನ ದೊಂಬು ಮಾತ ಪೋಚಿ ಅಂಗಾರೆ ಶುಕ್ರಾರ ಕುಲೆ ಮಾತ ಪೊಯ್ಯದ ಕುಲು ಪೋಚಿ ಬಂದೆ ಅಂದ ಈ ಜೋಕುಲು ಗೊಬ್ಬನ್ ಪೋಯ ಹೋದ್ ಇಲ್ಲಡೆ ಬತ್ತದ ಬೆಟ್ಟಿಗೆ ಜ್ವರ ಬರಿಯರೆ ಶುರುವಾನ ಜ್ವರ ಬರ್ಪುನಿ ಎಂಚ ಜೋಕ್ಲೆಗ್ ಮಾತ ಅಂಗಾರೆ ಶುಕ್ರಾರೆ ದೊಂಬು ಬೋಂಡ ದೊಂಬು ಬೆಚ್ಚಾಪುಗೆ ಮಂಡೆಗ್ ಮಂಡೆ ಬೇಗಾರ್ದ ಮಂಡೆಗ್ ಬೇಗಾರ ಮಂಡೆಗೆ ಹೋಯ್ಪುನು ಜ್ವರ ಬತ್ತಿನ ಜ್ವರ ಬತ್ತಿ ಒಟ್ಟಿಗೆ ಇಲ್ಲದಕ್ಕಲು ಬಂದ್ಪುನು ಅಪ್ಪ ಕುಲೆ ಪೊಯ್ಯದಕ್ಕದಿನಪ್ಪ ಕುಲೆ ಪೊಯ್ಯದಕ್ಕಲು ನಿಂದ ಪಂಡ್ಯಾನು ಬೋಡ್ಚಿಂದು ಕುಲೆಕ್ಕು ದೂರು ಇಲ್ಲಿ ಗಟ್ಟಿಯರ್ನಿ ಪೊಯ್ಯದಿ ಕುಜಣ್ಣ ನನ್ನ 17,000 ಕೊರ್ದು ಕುಲೆಕ್ಕು ದಕ್ಕಿಯರೆ ಮರುಂಡ ಬೇರೆ ಪೊಕ್ಕಡೆ ಕುಲೆ ಕುಲೆಕ್ಕು ದೂರು ಗೊತ್ತುಂಡಿ ಅಂತ ಬೇಜಾರಾಪುನ್ ಗೊತ್ತುಂಡ ಅವು ಬುಡ್ಲಿ ಒಂಜಿ ಕುಲೆ ಕುಲೆಗೆ ನೆಮ್ಮದಿ ಅಲ್ಲ ಉಂಡ ಆಟಿಡು ಒಂಜಿ ತಿಂಗಳು ಬೇರೆ ನರಮ್ಮನೆಗೆ ವರ್ಷೋಡು 16 ತಿಂಗಳು ಆಂಡಲ ಪುರ್ಸುತ್ತದೆ ಕುಲೆ ಕುಲೆಗೆ ಆಟಿಡು ಒಂಜಿ ತಿಂಗಳು ಒಂಜಿ ತಿಂಗಳು ಆ ಬಳಸುಗ ಕುಲೆಕ್ ಬಳಸುಗ ಕುಲೆಕ್ ಬಳಸುವೆ ರೈಟ್ ಬೇಜಾರತ್ತ ಬೇರೆ ಇಲ್ಲದ ಮಾತ ಜೋಕುಲ್ ಮಾತ ಕುಲೆ ಕುಲೆಗ್ ಮಾತ ಬಳಸು ಬಳಸುನೇಪ ಆಯ ತೀರ್ಪೋಯಿನ ದಿನ ಅಂಗಾರಂಡಲ ಬಳಸುನ ಐತಾರದನಿ ದೈಕೆ ನೀ ಕಂಡನೆ ಕುಲ್ದೆ ಪೆರವೈರಪ್ಪುಂಡು ಕುಲ್ದೆಪ್ಪುನ ಬೆಳೆದೆ ಕಂಡನಿ ಆ ಬುಡೆತ್ತಿ ಬೇಜಂದೆ ಕೆರೆಪುಂಡಿಲ್ಲ ಬುಡೆತ್ತಿಗೆ ಬೇತೆ ಬೆಲೆಪ್ಪುಂಡು ಜೋಕ್ಲೆಗೆ ಸಾಲೆಗೆ ವೈರಪ್ಪುಂಡು ಆತ ಹೊರ್ತುಗು ಮುಕ್ಲೆಗೆ ರಜೆತ್ತ ದಿನೇಪ ಐತಾರ ಐತಾರದಾನೆ ಆ ಲೆಪ್ಪುಗ ಒಂಜಿ ಗಮ್ಮತ್ ಮಲ್ಪುಗ ಮಲ್ಪು ಓಲು ಮಾತಾ ಇಲ್ಲಲ್ಲ ಐತಾರದನಿಯೇ ಗಮ್ಮತ್ತು ಬೇರೆ ಕುಲೆ ಓಡಿ ಅನ್ಬೋಪುನು ಯಾರು ಬಣ್ಣ ನಿಕ್ಲೆಗ ಐತಾರ ರಜೆ ಅನ್ನೊಂದು ಕುಲೆ ಕುಲೆಗೂ ಶುಕ್ರಾರ ರಜೆ ಗೊತ್ತುಂಡ ಹೊಸತ್ತೆ ಕುಲೆ ಕುಲ್ನ ಕುಲೆ ಕುಲ್ದ ಕೇಳಿ ಇರೆಲ್ಲ ಬುಕ್ಕ ಅಪಪ್ರಚಾರ ಅನ್ಕೊಡ್ತಿ ಕುಲೆಟ್ಟ ಪೋತು ಕೇಳಿ ಅಂದ ತನ್ನಿ ಗಂಟು ಮಲ್ತೊಂಬ ಅಂದ್ ನಿಜ ಅದು ತುಲೆ ಮೇರೆ ಎಂಕ್ಲೆಗ್ ರಜೆ ಉಂಡು ಅಂತ ಕೇಳಿ ಮುಕ್ಲ ಪುರ್ಸೊತ್ತು ಮುಕ್ಲು ಲೆಪ್ಪುನ ಲೆಪ್ಪಾಡ್ ಬಿಡ್ಲಿ ಒಂಜಿ ಹೊಸ ಕೊಡಿ ದೀಪನ ಕ್ರಮ ಉಂಡು ಎಂಚ ಒಂಜಿ ಉಲಾಯಿಡ್ ಮನೆ ದೀದು ಒಂಜಿ ಸೀರೆನ ಮುಂಡ ಮಾತ ದೀಪನೆ ಮುಕ್ಕಳು ಇತ್ತ ಮಾತ ದೀಪನ ತೂತಾರೆ ಮುಪ್ಪತ್ತೈನ ತಾ ಎಲ್ಲ ಬೈರಾಸ್ಕೊಂಡತ್ತ ದೀಪನ ಬೇರೆ ಅವು ಇಡೀ ಸೊಂಟೋಗ್ಲೆ ಕುಜಿ ನಡುವೆ ಬಾಕಿ ಅಪ್ಪನು ತಾಯ್ತ ಅನ್ಪುಣೆ ಓಡಿಯ ಸುಧಾರ್ಪಣೆ ಕುಲೇತ ಸುಧಾರ್ಪು ನೋಡಿ ಕುಡ ಗಂಗಾಸರ್ ಗಂಗಾರ ದೀಪೇರ್ ಗಂಗಾರ ಗಂಗಾಸರ ದೀದ ಐನ್ ಮಾತ ದೀದ ಅದು ವನಸು ಮಾತ ಒಂಜಿ ಪ್ರಾರ್ಥನೆ ಮಾತ ಮಲ್ತದಾಯಿ ಬುಕ್ಕ ಪ್ರಾಯದಕ್ಕೊಂಡು ತಿರುಗುದುಂತಿ ತಿರುಗುದುಂತಿ ಜೋಕುಳ ಮಾತ ತಿರುಗುದುಂತಿ ತಿರುಗುದುಂತಿಂದೆ ಅನ್ಪುನು ಕುಲೆ ತಿನ್ಪುಂದು ಕುಲೆ ಓಡೆ ತಿನ್ಪುನು ಕುಲೆ ತಿನ್ಪುಂದತ್ತಿ ಅವಂತ ರಪ್ಪಾಡು ಬುಕ್ಕ ಮುಕ್ಲೆ ಪಕ್ಕ ಪಕ್ಕ ತಿನ್ನೇರಪ್ಪ ಜೈಕಿ ಅವು ಆಯ್ ಬೆಟ್ಟಿಗೆ ಗಂಗಾರನ್ ಪರಿಯರಂಡು ಹಿರಿಯಾಕಲು ನಿಖಲ್ ಮತ್ತೆ ಮುಟ್ಟಾಚೆ ಮೇ ಅವು ಮದ್ಮೆ ನಾಕು ಜವನೇರು ಮತ್ತೆ ಬರ್ರೆ ಅಲ್ಲಿ ಪ್ರಾಯದಾಕಲು ಬರಂದು ಎತ್ತು ಪರಿಯರು ಪರ್ದು ಬಂದು ಯಬ್ಬಾ ಕುಲೆ ಸತ್ವ ಮಾತ ಒಯ್ತಿದ್ದೀನಿ ಓಡೆಣ್ಣ ಕುಲೆ ಸತ್ವ ನೊಯ್ಪುನೆ ಎಲ್ಪದ ಕುಪ್ಪಿ ದೀಪನೆ ಸತ್ವ ಏತುಪ್ಪ ಐತಿತ್ತಿಲ್ಲ ಪರ್ದು ಮಗರ್ದನಗ ಅವು ಪಿರಿಯುಂಡು ಮುಕ್ಕುಲೇಕ ಮಲ್ಲ 280 ನೀಲಿ ಬುಚ್ಚೆಲ್ದ ಕುಪ್ಪಿ ಗೊತ್ತುಂಡ ಕುಲೆ ಕುಲೆಕ್ ಅಂಚ ಟಪ್ಪ ಒಟ್ಟಕ್ಕೆ ನರ್ಕಾಪುನಗ ಬೂಚಿ ನಕ್ಕೆ ದೀಪದಾಗ ಇಟ್ಟು ಬರ್ಪುಂಡು ಕಮ್ಮಿದವು ಬೆಚ್ಚಾಪುಂಡು ಗೊತ್ತುನಿ ಬುಕ್ಕ ಕುಲೆ ಬರ್ಪುಜಿ ಕುಲೆ ಕುಲೆ ಬರ್ಪುನು ಕುಲೆ ಓಡಿ ಉಲಾಯಿ ಬರ್ಪುನು ಇಲ್ಲದ ಎದುರ್ದ ದಾರಂದೊಡೆ ಈತುದ್ದದ ಕುಪ್ಪಿಡು ತಗಡು ನೆಲ್ ತುಪ್ಪಿರು ಕುರೆಕುಲು ಬರ್ಪುನಾಂಡ ಓಡಿ ಧರ್ಮಗ ಅಪಪ್ರಚಾರ ಮಾಡ್ಪುನು ನೆನ್ಮಾತ ತೂನಗ ಸೈಕೊಂದ ಅಪ್ಪುನ್ ಗೊತ್ತಿದೆ ಬೇಜಾರಾಪುನು ಸೈಕೊಂದ ಅಪ್ಪುನ್ ತೂನಗ ನಾನು ಆತ ಕುಲೆ ಓಡಿ ಸೈಪುನ್ ಸೈತಿದೆ ಕುಲೆ ಆತಿ ಇಜ್ಜಿನ ತುಲಿ ಸೈತದ ಪೊರ್ತಾನ್ ಒಂಜಿ ಕುಲೆಲ್ಲ ಗೆನ್ಪಿಯರೆ ಗತಿ ಇಜ್ಜಿ ಈತ್ ಪೊರ್ತಾನ್ ತುಲಿ ದಾ ಓ ಜಾಗಂದೆ ಗೊತ್ತಾಪುಜಿ ಏರ್ಲೆ ಓ ಕುಲೆಗ ಸಂಘ ಮಾಡಿ ಒಂಜಿ ಕುಲೇನ್ ಬತ್ತೊಂದು ಸಂಘ ಅನ್ಪು ನೋಡಿ. ಸಂಗಮ ತಜ್ಜಿ ಸಂಘ ಮಲ್ಪೊಡುಂದುಲ್ಲೇನೆ ಅಂಚ ಐಕಿ ಏರನ್ಲ ಬೋಡತ್ತ ಸಂಘದ ಬಗ್ಗೆ ಪಾತಿರ್ಲ ಏರ್ಲ ತೋಜು ಯಾನ್ ಕುಲೋನ್ಪೆ ಬರ್ಪಂಡ ಬರ್ಪ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ ಸತ್ಯ ಧರ್ಮ ನ್ಯಾಯ ನೀತಿ ಸುಳ್ಳು ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾತಮೂಲು ಸುಳ್ಳು ಎನ್ನ ಕಥೆ ಇದ್ದಾನೆ ಎನ್ನ ಕಥೆ ಇದ್ದಾನೆ ನನ್ನ ತಾಯಿ ಮೋಯಿ ಆಗಲಿಲ್ಲ ಚಂದುನಿ ಬಂಗ್ಲ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾತಮೂಲು ಸುಳ್ಳು ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾತಮೂಲು ಸುಳ್ಳು ಎನ್ನ ಕಥೆ ಇದ್ದಾನೆ ಎನ್ನ ಕಥೆ ಇದ್ದಾನೆ ನನ್ನ ತಾಯಿ ಮೋಯಿ ಯಾರೇ ಬಂದು ಬಂದಿದೆ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ. ಇನ್ನೊಂಜಿ ರಗಾಲಜ್ಜಿ ಬೂಲೋ ಕೊಡುವ ನಮ್ಮದ ಕಿರ್ಕಿರಿ ಒಂದು ರಗಾಲಜ್ಜಿ ಒಂಜಿ ಚೂರು ಖರ್ಚಿಲೆದ್ದಿ ದೋಲಜ್ಜಿ ಏರ್ ಮೊನ್ನೆ ಖರ್ಚಿದ್ದಿ ಲಲಿತ ಗಲತಾರ್ದಕ್ಕೇನು ಒಂಜಕ್ಕೆ ಮುನ್ನೂತೈವ ಖರ್ಚಿದ್ದಿ ನಿಕ್ಕಲು ಪೊರ್ತುಗಾನಗ ಕೈ ಬೀಜ ಬರ್ಪುನು ಬುಕ್ಕ ಖರ್ಚಿದ್ದೀಯರೆ ವಯಸ್ಸೊಣ್ಣ ಅಡಕೇನು ಮುಳ್ಳು ಏರೋ ಒಂಜಿ ವಯಸ್ಸಣ್ಣ ಕುಲೆ ಬಾಕಿ ಆತನ ಎಂಚಿನ ನಿಪಲ್ಲೆ ಮುಳ್ಳು ಬತ್ತುದಾನ ಒಂಜಿ ನಮೂನೆ ಉರುರು ವೈಲೆ ಕಾಣ್ ಒಂಜಿ ಸ್ವರ ಕೇಳಲೆ ಓ ಕುಲೆ ಕುಲೆ ಓ ಕುಲೆ ದಾನೆ ಕುಲೆ ನಿನ್ನ ಅಂಗಿ ಎದುರು ಬಿರಾತನ ಅಂಗಿ ಮಾಡ್ತೀನಿ ಕುಲೆ ವಾಸೆ ಜನ ವಯಸ್ಸಣ್ಣ ಕುಲೆ ನೆಲಕ್ಕ ಕೊಡ್ಸುರು ಒಂಜಿ ಕುಲೆ ಬೈದಿನ ಬೇರೆ ಅವ ಆನು ಕುಲೆನ ಪೊಣ್ಣು ಕುಲೆನ ಅಂತ ಗೊತ್ತಾಗ್ತದೆ ಪೊಣ್ಣು ಕುಲೆ ಒಂಜಿ ಉರು ಅಪ್ನೆ ಕಲ್ಲ ತುದಾಲ ಪಾತೇರ್ದೋಲಿ ಅಲ್ಲಿಡೆ ಇದಲ್ಲ ದಾನೆ ಒರಿಯೇನಾ ಒರಿ ಬಗ ಒರಿಯತ್ತಂದೆ ಬಗ್ಗೆ ನಾ ಕುಟುಂಬದಕ್ಲೇನಿತ್ತು ತಮ್ಮನು ವರ್ಪುನೇನಿ ಅದು ಅಂಚಾತ್ ಬೇತೆ ಬೇತೆ ನಮ್ಮಲ್ಲಿ ಬೇತೆದ್ದಿ ಅಂದ ಅತ್ಯ ಕುಲೆ ಹಾ ಇಂದು ತಾನೆ ನಿನ್ನ ಪೂಜಾಲ್ ಬೊಲ್ಲೆನಾತ ನಿನ್ನ ಕುಜಾಲ್ ತಾನೆ ಕಪ್ಪಾತನೆ ಅವು ಕತೆ ಗೊತ್ತು ಕಾಯ್ತಾವು ನಮ್ಮಾರ ಈ ಕುಟುಂಬದ ಮಾತ ಇತ್ತರ್ನ ಒಂಜಿ ಪುನಃ ಸೈತಿ ಬುಕ್ಕ ಪುನದೆ ಪುನಃ ಕೊನದು ಕಾಟಗು ದಿದ್ದು ಅವು ಪೂರ ಪೊತ್ತು ದಾಯಿ ಬುಕ್ಕ ಕುಟುಂಬದಕ್ಲು ಪೋಚ ಅಂದು ಯಾನಂಜಿ ಪಾಪದೆ ಮಾರ ನನ್ನ ಕುಟುಂಬದಗ್ಲ ಗೆನ್ಪುನಗ್ಲ ಹೆಜ್ಜಿ ಅಂತೂ ಸೈತನಾ ಏರ ಊರ್ದಾಕ್ಲು ಪೂರ ತುಯೇರು ಪುನಃ ಕೊನೆಯರು ಕಾಟೋಡು ಜೆಬಡೇರು ಸೂ ಕೊಡ್ತೀನಿ ನಂಜು ಗೊತ್ತುಂಡು ಓ ತಿನ್ನಿ ಬಕ ಅರ್ಧಡು ಓ ಇಡೆ ಮುಂಟೆ ಎತ್ತನಾಗ ಎಂಕೆ ತೋಜಿ ನಿಕ್ಲ ಉರುವಾಣ್ ಲಾಕೊಣ್ಣಿ ಸೀದೆ ಅಲ್ಲ ಬತ್ತೀನಿ ಓ ಅಂಚ ಕರಿಂಚಿ ಎಂಚ ಬೋಲ್ದು ಗೊತ್ತುನ ಯಾನ್ ಪೊತ್ತ ಇರತ್ತ ಯಾನ್ ಪೊತ್ತದ ಬೊಕ ಇಂಚ್ ಬಣ್ಣಾಗ ಗೋಡೆಗೆ ಸುಣ್ಣ ಕೊರಂತೀರ ಯಾಕಂದ್ರೆ ಸುಣ್ಣದ ಡಬ್ಬಿ ಮಗರ್ದಿನಿ ಮಂಡಿ ಅಂಚ ಮಾತಾಪ್ನೆ ಎನ್ನ ಕುಲ ಇಂಚ ಎನ್ನ ಕುಲ ಇಂಚ ಬೊಕ ಅಂಗಿ ತಿರ್ಗದಿನಿ ಬೊಕ ತಿರ್ಗದಿನಿ ಎನ್ನ ಕುಲ ತಿರ್ಗದವಿ ಐಕೆ ಹತ್ತು ಮೆಂದೆ ಓ ಬೈಚಾಟ್ ಕುಲೆ ಬೈಚಾಟ್ ಬೊಕ ಈ ಭಯಂಕರ ತೋರಲ್ಲ ಸಪೂರ ñಪ್ಪಟೆ ಕುಲೆನ ಮಾರೆ ಕುಲೆ ಕುಂಗಿಲುಂಡ ಎನ್ನ ಕುಲೆ ಕುಂಡು ಮಾರೆ ಅಂದ ನಿನ್ನ ಕುಲೆ ಕುಂಗಿಲಂಡುಗೆ ಎನ್ನ ಕುಲೆತ್ತ ತಿರ್ಗರವಲ್ಲಿಂದ ಅವತ್ನೆ ಇಂಬೆ ಇಂಬೆ ಕುಲೆ ದಾದಮೆ ದಾದ ಗೊತ್ತುನ ಅಂದು ಈ ವಿಷಯ ಪನ್ನ ಸರಿ ನರಮಣಿ ಇತ್ತೆ ಮಾತ ಒಡೆ ಮುಟ್ಟೆ ಎತ್ತದನ್ ಕಾಲ ಕಾಟೋಡ್ದಿಯರು ಕೋಟಿ ಗಟ್ಲೆನೆ ಇಪ್ಪಾಡು ಯಾನು ಇಂಚ ಜೂವಡ್ ಪುನಗ ತೂತೆ ಕೆಲವು ದಿಕ್ಕಡು ಕಾಟೋಡ್ದಿದ್ದು ಅಮ್ಮೆರ್ರ ಪುನಃ ಪೊತ್ತೊಂದು ಪುನಗ ಆ ಮಲ್ಲ ಮಲ್ಲ ಗಾಡಿಡ್ ಬತ್ತನಕಲು ಲಾಕೊಂಬೋದಾಂಡ್ ಮೂಲ ಬುಕ್ಕ ಅಲ್ಪ ಮಸನ ಕಾಪುನ ಜನ ಇನ್ನು ಕುಟ್ಟುದು ಬಾರ್ದು ಮನದಲ್ಲಿ ಅಕಲ ಬುತ್ತಿ ಕೊರ್ದು ಪೆರು ಏಳು ದೆತ್ತದಿಲೇನು ಆ ಏರ್ನ ಎಲುನು ದೆತ್ತಿ ಇಪ್ಪೆಂದು ಮುಕ್ಲೇ ಗೊತ್ತುಂಡ ಏರೇರ್ನ ಎಲುಕು ಏರೇರು ಕೊನದು ಪಿಂಡ ಉಡ್ಪುನು ಬುಕ್ಕ ಇಕ್ಕೆದುಲ್ಲ ಕೆಲವು ದಿಕ್ಕು ತೋಜುನಿ ಸೈತಿನಗಲೇದಿ ಸದ್ಗತಿ ಆತಜಿ ಉಡೋರ ಬಿಂಡ ಉಡ್ಲಿ ಐಕೆ ಪನ್ಪುನು ಏಪಲ ಜೋಕುಲಿಗೆ ಆಸ್ತಿ ಮಲ್ತದ ಏರ ಬಲ್ಲಿ ಜೋಕುಲೇನೆ ಆಸ್ತಿ ಮಲ್ಪೋಡು ಜೋಕುಲೇನ ಆಸ್ತಿ ಮಲ್ತನ ಅಮ್ಮೇರ್ನ ಪುನಃ ಪೂರ್ತಿ ಪೊತ್ತನಾಡೆ ಮುಟ್ಟ ಕಾಟದ ಆಯ್ತಲ್ಲ ಅಲ್ಲ ಉಂಟು ಬೇರೆ ಜೋಕುಲೆಗೆ ಆಸ್ತಿ ಆಸ್ತಿ ಮಲ್ತ ದಿನ ಕಾಟೋಗ ದಿನಗಲ ಪೂಜೆರ್ ಬುಕ್ಕ ಆರ್ಪನೆ ಅರ್ಧ ಪೊತ್ತಿ ಬುಕ್ಕ ಅತ್ತೆ ಕುಲೆ ಇತ್ತೆ ಯಾನು ಪಾಪದೆ ಎಂಕು ಪುರ ಉಳಾಯಿಲೆ ಪುನ ಪದ್ನಾಜಿ ಪುರಜ್ಜಿ ನಿಕ್ಕು ಪುರ ಆತನವು ಎಂಕ ಆತನ ಪದ್ನಾಜಿ ಪದ್ನೂರ್ಂಬ ಇರುವತ್ತೊಂಜಿ ಇರುವತ್ತ ಮೂಜಿನಿ ಇರುವತ್ತ ನಾಲೆಗೆ ಉಳಾಯಿ ಒಪ್ಪುನ ಅಂದು ಪತ್ತನಾಜೆಗೆ ಪತ್ತನಾಜೆಗೆ ನಿನ್ನ ಗೆಜ್ಜೆ ಸೇವೆ ಮುಗಿನ್ನ ಅತ ಆತನಗೆ ಅಂದೆ ಬುಕ್ಕ ಓಳು ಆ ಏರಿ ಏರಿ ಅವತ್ಯ ಯಾನ್ ಪನ್ಪುನ್ ಮಾರೆ ನಮ್ಮ ಬಗ್ಗೆ ಬಾರಿ ಕುಲೆಕುಲ್ನ ಬಗ್ಗೆ ಅಪಪ್ರಚಾರ ಮಾತ ನಡಪುನು ಅಂತ ಇಚ್ಚೆ ಇಚ್ಚೆ ಐತ ಬಗ್ಗೆ ಇತ್ತೆ ನಮ್ಮ ಒಂಜಿ ಕುಲ್ಲುದು ಒಂಜಿ ಐತ ಬಗ್ಗೆ ಒಂಜಿ ಪಾತಿರ್ದ ಬೋಡು ಒಂಜಿ ನಂಕ್ಲ ಒಂಜಿ ಪ್ರತಿಭಟಿಸವು ಪಾತಿರ್ದು ನಮ್ಮ ಒಂಜಿ ಸಂಘಟನೆ ಮಲ್ಪುಗ ಅವೆಡ್ಡೆ ಕುಲೆಗಳ ಸಂಘ ಇತ್ತೆ ಸಂಘಗು ಅಧ್ಯಕ್ಷೆಯಿಂದ ಉಚ್ಚ ಅಧ್ಯಕ್ಷ ಬುರ್ಚು ಬುರ್ಚು ನಮ್ಮನ ಮೂಲ ಈ ಅಧ್ಯಕ್ಷೆ ಮಾತಾಡ ಅಧ್ಯಕ್ಷೆ ಆತ ಭೂಲೋಕಡೋರ ಭೂಲೋಕಡ ಆಕೆ ಅವು ಕಡೆಯಕ್ಕೆ ಒಟ್ಟು ಗುತ್ತನಕ ಮಾತ ಸೇರಿದ ನಾಚಿಗೆ ಇಟ್ಟದೆ ಅಧ್ಯಕ್ಷ ಅಂಡ ಬಂಗಾಪುಂಡು ತುಲಾ ಈ ನಿತ್ತ ಕಾರ್ಯಕ್ರಮ ತುಲಾ ಒಂಜ ಜನ ಬುಲ್ದಂಗಿ ಬಾಡಿಯ ಕಡ್ಬ ಇದ್ದೀರಿ ಒಂಜರಕ್ಕೆ ಬರ್ತದೆ ಅವ್ರು ಏನಾರ ಅರೆ ನಿನ್ನಂಗೆ ಗೊತ್ತಿಲ್ಲ ಏರಿನೆಲ್ಲ ಬೋಡ್ಚಿ ಬೊಕ್ಕ ಮಾತ ಸೇರಿದ ಹಾಕ್ರಿ ಅವತ್ತು ಇಂಡಿ ಅಕುಲೆ ನಮ್ಮ ಒಂಜಿ ಅಧ್ಯಕ್ಷೆ ಗುರ್ತತ್ನಕ್ಲು ಬೋಡ್ಚಿ ಗುರ್ತ ಇದ್ದನ್ನಕ್ಲ ಅವರು ಅಧ್ಯಕ್ಷೆ ಏರವು ಬಾಗಂತೇರೆ ಈರ್ಮಿನಿ ಬೇಗೋಡ್ ಬರ್ಪಣ ಅಂದಾಜುಂಡ ಅಧ್ಯಕ್ಷ ಎಂಜಾವಡತ್ತ ಇರಿ ಅಧಿಕಾರಲು ಇರ್ಬಾರ್ಪಾರ ಅಂದ ಮಲ್ಲಿದ್ದಿ ಅಪ್ಪಗಂಡ ಅಧ್ಯಕ್ಷ ಜಾಗನ ಖಾಲಿ ಬುಡ್ಕ ಅಕಲ್ ಬತ್ತಿ ಉಕ್ಕನೆ ಅಕ್ಲೇನು ಕುಲ್ಲಾಗ ಇಪ್ಪಾಡು ಅತ್ತೆ ಇತ್ತೆ ನಮ್ಮ ಕುಲೆ ಬತ್ತದ ಇತ್ತೆ ನಮ್ಮ ಭೂಲೋಕಡು ಜೀವಡಿಪ್ಪು ನಮ್ಮ ಕೇಂದ್ರ ಜನ ಅವು ಯಮಲೋಕ ಎಂಚಿನ ಯಮಧರ್ಮಿ ಎಂಚಿನ ಮನೆ ಬರ್ತದ ಈತ್ ಕೊಡ್ತಾನೆ ಎನ್ಪರಗತಿ ಬೊಕ್ಕ ಒಂಜೆ ಮುಕ್ಕಾಲೆಕ್ಕ ಮುಲ್ಪೊಲ್ಲೆ ಏರ್ಲದ್ದಿ ಏರೊಂಜಿ ಪೊಂಜೆ ಹೋಗುಲನ್ನು ಉನ್ನೊಂದು ಈ ಓಡೆ ಪೊಂಜೆ ಉಂಟು ದಾಯ ಗೊತ್ತಿರಿ ಅದಾಗ ನಮ್ಮೊಂದು ಹಾಕು ಸಿಗ್ನಲ್ ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾತ ಮೋಲು ಸುಳ್ಳು ಸತ್ಯ ಧರ್ಮ ನ್ಯಾಯ ನೀತಿ ಮಾತ ಮೋಲು ಸುಳ್ಳು ಎನ್ನ ಕಥೆಯಿಂದಾನೇ ಎನ್ನ ಕಥೆಯಿಂದಾನೇ ನನ್ನ ತಾಯಿ ಮಾಯದ ಲೋಕ ಒಂದು ಮಾಯದ ಲೋಕ ಮಾಯದ ಲೋಕ ಒಂದು ಮಾಯದ ಲೋಕ. ನಿನ್ನ ಅಮ್ಮೀರ್ ಬೈದ್ದೀರಿ ನಿನ್ನ ಲೆಕ್ಕನೆ ಸಪುರೊಳ್ಳಿರಿ ಈ ಕುಳೆತ್ತ ಪೆತ್ತ ತಪ್ಪದನ್ನು ಬಲ್ಲುವ ತಂದ್ರೆ ಅಮ್ಮೇರಿ ಯಾರಿಯ ಅಮ್ಮೇರಿ ಯಾರಿ ಈ ಪಾತ್ರನು ಕುಳೆ ತುಕ ಈ ಅಮ್ಮೇವೆ ಏ ಅಮ್ಮೇವೆ ಎಂತ ನಾವು ಕೊಂಕಣಿ ಉಳ್ಳೇನ ವಾಸ ಇದ್ದ ಮತ್ತ ಅಮ್ಮೇರಿ ಅತ್ಯ ಚಿತ್ರಗುಪ್ತೆ ಚಿತ್ರಗುಪ್ತೆ ಚಿಪ್ಸ್ ಮಾಡ್ತೀವಿ ಒಂದ್ಸಲ ಚಿತ್ರದುರ್ಗ ಚಿತ್ರದುರ್ಗ ರಾಯಚೂರು ಅಲ್ಪರ್ದ ಚಿತ್ರಗುಪ್ತ ಮಾರ ಅಂಚ ಒಂದೇನು ಮಾರ ಇನ್ನಿಕಡೆ ಪಂಡಿ ಸೈಪುನ ಮಾರ ಚಿತ್ರಗುಪ್ತೆ ಅಂದ ಅಂದು ಒಲ್ಪರ್ದ ಬರ್ತೀನಿಂದ ಮಿತ್ತಿರ್ದು ಮಿತ್ತಿರ್ದು ಬರ್ಪುನ ತಿರ್ತದೆ ಸೈತನೆ ಮಿತ್ತೆ ಓತೋಡ ಸೈತ್ಯ ಬರ್ತೀನಿ ಸೈತ್ಯ ಬರ್ತೀನಿ ಯಮಲೋಕೋರ್ದು ಬರ್ತೀನಿ ಮಾರ ಅಮ್ಮೇರ್ ನಾಲ್ ಪಡ್ದು ಅಮ್ಮೇರ್ ನತ್ತು ಅಮ್ಮೇರ್ ಯಮಲೋಕೋರ್ದು ಯಮಲೋಕ ಯಮಲೋಕತ್ತಿ ಯಮಲೋಕ ಅಲ್ಪ ಇರ್ಲಿ ಅಲ್ಪ ಇರ್ಲಿ ಅಲ್ಪ ಯಮರಾಯರು ಅವು ಏರಂಚ ಯಮಧರ್ಮರ ಅಲ್ಪ ಅವು ನಿನ್ನ ಸುದ್ದಿ ಅಮ್ಮಿ ಯಾನೆ ಕಡೆ ಬಂದಿದ್ದೆ ಯಮಧರ್ಮಿ ಅದನ್ನ ನಿಕ್ಕಡೆಲ್ಲ ಚೂರು ಗೊತ್ತುಂಟು ಗೊತ್ತಿದೆ ಎಂಕು ಚೂರು ಅಂಚಿನ ಜಾತಿ ತಟಾಟ ಮೂರು ಸೈತಿನ ಕ್ಲೇನ್ ಪೂರ ಅಡೆಲೆ ತೋರ್ಪಾರೆ ಮೂರು ಸೈತಿನ ಕ್ಲೇನ ಎಂಕ್ಲು ಮೂರು ಸೈತಿನ ಎಂಕ್ಲು ಅವಳು ಸೈತಿದಿದೆ ಅತ್ತೀನಿ ಸೈತಿನಿತ್ತೆ ಬೈದಾರತ್ತ ಪಲ್ತು ನಲ್ತು ಬೆಳಿತಾನೆ ಒಪ್ಪುನಿ ಲೆದಾರತ್ತೀನಿ ಅಣ್ಣ ಅಣ್ಣ ಪಾಯ ಪಾಯ ನಮ್ಮ ಪುರುಷೋತ್ತಮ ಮುಟ್ಟಲದು ಒಂದೂರ ಗೊಬ್ಬರ ಬೇರೆ ಇದಣ್ಣ ಮುಟ್ಟಾಲೆ ಹಾಕ್ತೀಯ ಮುಟ್ಟಾಲೆ ನಾವು ಬಕ್ಕ ಅವು ನಿಮ್ಮ ನಿಮ್ಮ ಬೇರೆ ಎಂಚಿನ ಮುಂಡಾಸ್ ಮುಂಡುಗಾಸ್ ಮುಂಡುದಾಸ್ ಮುಂಡಾಸ್ ಮುಂಡಾಸ್ ಅಂದುದಾಯ್ತ ಬಲ್ಲಿ ಬೇರೆ ನಿಕ್ಲನ ಬೊಂಡಾಸ್ ಇಂಚನ ಬೊಂಡ ಸತ್ಯ ಮುಂಡಾಸ್ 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 ಬಲ್ಲೆ ತರುಚಿ ಬಲ್ಲೆ ತರುಚಿ ಬಲ್ದೆ ಚಂದ್ರ ಇದನ್ನತ್ತೆ ಬಲ್ಲೆ ತೊಂಡಲ ಜನ ಸೈ ಅಂದು ಉಂಡೆ ತುದ್ದ ಮಾರೆಯ ಚಕ್ ಕಾರ್ ನೆಲಕ್ಕೆ ಇಕ್ಕು ಉದ್ದದ ಕುರಂಜನ ಬಲ್ದೆ ತೊಂಡ ಸೈಪಿರೆ ಸೈಪೆ ಕುದ್ದಿದಾಗಲಿ ಸೈಪಿರಿ ಉದ್ದದ ಇತ್ತೆ ಒಂದು ಸೈಪುನ ಬಲ್ಲತ್ತೆ ಒಂದು ಪಾಸ ಪಾಸ ಓ ಕುಲೆಕ್ಲಿಗೆ ಪಾಯರ ಪಾಸ ಕುಲೆಕ್ಲಿಗೆ ಪಾಸ ಪಾಸ ಬಲ್ಲು ಪಾಸ ಈ ಸರ್ತಿ ಈ ಸರ್ತಿ ಬಲ್ಲು ಏತೆಟ್ ಪಾಸ್ 540 ಮೂಜಿ ಬೋಡ ಏರೆಗೆ ಬಕ ಎಂಚಿನಿ ಈ ಈ ದಾಯ ಬೆಟ್ಟಿಂದೆ ಯಾನ್ ನಿಕ್ಲೆ ತೊಂದು ಪೋರೆ ಅಮ್ಮ ಪೋಯ್ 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 ಯಾರೋ ಇಪ್ಪೇನೆ ನಿಕ್ಲು ಎಂಚಿನ ಆಟಿದ ಕೂಟೋಡ ಅಗ್ಗ ಜಗ್ಗಾಟನ ಬಲ ಬಲ ಅಂಚಿ ಇಂಚ ಇಂಚ ಈ ಅಂಚು ಕುಲೆ ಕುಲೆ ಕುಡಗೆ ಪೋಯಿ ಮಾರಾಯ. ನಿನ್ನ ಅಮ್ಮಡೆ ಓಟಿ ಆಗಿನ ಬೇತ ಜಿಲುಜು ಚಿತ್ರಗುಪ್ತ ಏರ್ನ ನಿನ್ನ ಸಿದ್ದಮ್ಮೇರ್ನ ಪದ ನಾವು ಅವು ಯಮದೇವರೇ ಪದ ಮಣಿಪಂದೆ ಕುಳ್ಳು ಮಣಿಪಂದೆ ಆರು ಕುಳ್ಳುದೆ ಮುಗಿಪುನೆದಿತ್ತೇರು ಆರು ಕುಳ್ಳುದೆ ಪದ್ಯ ಮುಗಿಪುನೆಟ್ಟಿತ್ತೇರು ಇಕ್ಕಿದಾನೆ ಅಮಸರಾಪಿನಿ ಅಮಸರಂಡ ಒತ್ತೊಂದೆ ಕುಳ ಬೇತೆ ಯಾನು ನನ್ನ ಸುರು ಮಲ್ಪಡಾತೆ ಮಾಮು ಮಾಮು ಯಮ್ಮು ಏರಿಯಾ ಮಾಮು ಏರಿಯಾ ಮಾಮು ಒಂದು ಲೆಪ್ಪನ ಹಿಡಿದು ಅಮ್ಮೇರು ಒಂದು ಲೆಪ್ಪರ ಬೆಲ್ಲಲಿಕ್ಕೆ ಎನ್ನ ಅಮ್ಮೇರು ಈತ ಕುದ್ದಿದ್ದಾನೆ ನಿನ್ನ ಅಪ್ಪ ಕುದ್ಯದಯ ಅಮ್ಮೇರಿದ್ಯ ಮರೆ ಕುದ್ಯೋದಾಗ್ಲೇ ಅಮ್ಮೇರ ಬಾಕಿ ಆತನೆ ಚಿತ್ರಗುಪ್ತ ಈ ಎಕಡೆ ಪಂಡತ್ತ ಅಧಿಕ ಪ್ರಸಂಗಿ ರಡ್ಡು ಕುಲ ಕುಲ್ಲ ಅವರು ಹೋಯ್ತು ಒಂದು ವಾರ ಬಂದು ಈ ಅಧಿಕ ಪ್ರಸಂಗಿ ಕುಲ ಕುಂದುವೇನಾ ನಮ್ಮ ಬಗ್ಗೆ ಮುಳ್ಳ ಅಪಪ್ರಚಾರ ಆತನ ಕುಲಕುಲನ ಬಗ್ಗೆ ಒಂಜಿ ಚೂರು ಯಮಲೋಕಡ್ಲ ಪ್ರಚಾರ ಆತನ ಮೊಕಲ ದುಂಬು ಬಿರೋದಾದವು ದಾದ ಅನ್ಯಾಯ ಮಲ್ದರು ಎಲುವೆ ಬೇರೆ ದುಂಬುಲ ಪಿರೌಡ್ಲ ಎಲುವೆ ಅವು ಇತ್ತೆತ್ತ ದುಂಬು ಭೂಲೋ ಕೊಡುಪುನಗ ನಿಕಲ್ಲ ದುಂಬುದಾನೆವು ಪಿರದಾನೆವು ಪಂಡ ನಿಕಲ್ಲ ಚರಿತ್ರ ದಾದ ನಿಕಲು ದಾದ ಅನ್ಯಾಯ ಮಲ್ದರು ದಾದ ಎಡ್ಡ ಮೇಲೆ ಮಲ್ದರು ಏರಿಗೆ ಏತು ಪತ್ತಾದರು ಏರೇನ ಏತು ಜತ್ತರು ಏರೇನು ಕಟ್ತಾರು ಮುಂದೆ ಪೂರ್ವ ಹೆಂಗ್ ಬಿಡ್ಬಾರ್ದು ನೋಡಿ ಕಿರುಡು ದೇವರೆಯಾನಿನಿ ಪನುವೆನೆ ಪೈದಿನ ಮೊಲ ಮುನಿನಿ ಪೈದಿನ ಮೊಲ ಮುನಿನಿ ಕೇನುಡು ದೇವರೇ ಕೇನುಡು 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 ದೇವರೆಯಾನಿನಿ ಪನುವೆನೆ ಅನಿನಿ ಪನುವೆನೆ ಪೈದಿನ ಗದಿನಿ ಪೈದಿನ ಮುನಿನಿ ಓ Oh, महाजन कीनी। ಚಿತ್ರಗುಪ್ತರ್ಲ ಮಲ್ಲ ಸುಧಾರಿಕೆದಪ್ತರ್ ಮಲ್ಲ ಸುಖ ತತ್ತಾವುಲ ಮರ್ದು ಕಡಿತ ಕಮ್ಮಿದ ಚಿತ್ರಗುಪ್ತಿ 1800 ಬಜ್ಜಾಯಿ ಮಾಡ್ದು ಗೋಣಿ ಗೊತ್ತಮ್ಮ ಇದ್ದಾರೆ ಗೋಣಿ ಅತ್ಯ ಬಕ ಒಂದು ದತ್ತಾರ್ ದತ್ತಾರ್ ಡಸ್ಟರ್ ದತ್ತಾರ್ ದತ್ತಾರ್ ಗಟ್ಟಿ ಗಟ್ಟಿ ದತ್ತಾರ್ ಬಂಡ ಬಾರಿ ಪುನಃ ಏನಿನ ಡಸ್ಟರ್ ಸತ್ಯ ಡಸ್ಟರ್ ದಸ್ತರ್ ಏನು ದಸ್ತಾರ್ ದತ್ತ ಅಯ್ಯೋ ದತ್ತಾರ ಆನೆ ಒಂದು ನಿಕ್ಕಲ್ ದತ್ತಾರ್ ದತ್ತಾರ್ ನಾಲ್ವರು ದೆಪ್ಪ ಆಗಿದ್ದೆ ಇರಂಜಿನೆ ಬೆಳಕಾಯಿ ಮುರಿಯಬೇಕು ಬೆಳಕಾಯಿ ಮುರಿ ಯಮಗ್ ಮಾರಿ ಅದಿಜ್ಜ ಚಿತ್ರಗುಪ್ತ ಏ ಪಲ ಇಂಚ ಕ್ರಮ ಅತ್ತತೆ ನಿನ್ನ ಈ ಉಂತೊಂದು ಪಟ್ಟಿ ಬಿಡ್ಪಾವ ಚಿತ್ರದುರ್ಗ ಚಿತ್ರದುರ್ಗ ಚಿತ್ರಗುಪ್ತಿ ಆಯ್ತಾಯ್ತು ಅಂಚುಂತದೆ ಎಲುತ್ತವಳ ಕೈ ಪಾಡ್ದು ಎಲುತ್ತಲೆ ಮರೆ ಕಿರಿಕಿರಿ ಮರೆ ಕುಜಾಲ್ ಮಾತ ಮೋನಿಗೆ ಅಲ್ಲ ಅಲ್ಲ ಅಂತಿಲ್ಲ ಪೊತ್ತನಾಗ ಕುಜಾಲ್ ಪೋತು ತುಜಾ ಈತ ಮೀದು ಬತ್ತಿನ ನಾನು ಎಣ್ಣೆ ಬುಳ್ಳಿಯದು ತೊಂದರೆ ಕಟ್ಟು ವಿಜಯ ನಿಕ್ಕ ಅಗ್ಲೆಂದು ನಾ ಮರಲೇ ಲೆಕ್ಕದೋತಿದೆ ಯಮೆ ಉಂಡದಾದ ಮರಲೇನೆ ಚಿತ್ರಗುಪ್ತ ಮಂಡ್ಯ ಸಮಯ ಜನ ಎಂಚಿನ ಒಂಜಿ ಶಿಸ್ತುಗಳು ಒಂಜಿ ನಮ್ಮ ಓಲ್ ಉಳ್ಳ ಒಂಜಿ ಮರಲೇ ಸಂತೆ ಉಳ್ಳ ನಮ್ಮ ಶಿಸ್ತು ನಿನ್ನಡಗಲ್ ಪಡತ್ತ ದುಡ್ಡು ದಾಖಲು ಮಲ್ಲ ಜನಕ್ಲು ಮತ್ತೆ ಶೆಟ್ರು ನಂಚ ಎಮ್ಮೆ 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 ದೊಂಕುಂಡ ಆಯ್ನಾತ ಕಪ್ಪುದ ಜಾಗ ತುದೇ ದೊಂಕಳಿ ದಂಡ ಬೊಲ್ದುದ ಜಾಗಕ್ಕೆ ದೊಂಕುಡ ಐಟ್ ಮಣ್ಣಾಪುನು ಕುಡ ಕೊಣ್ಣಗ ಅರ್ಧದ ಕೊಣ್ಣುಡ ಏನಿನ ಬಾಡಿಗೆ ನೀನು ಬಾಡಿಗೆ ನಿಕ್ಕು ಬಂಡ ಆಗ್ಲೇ ಕೊಟ್ಟು ನರ್ವೋಲ್ದೆ ತೋರ್ತ ಮರ್ಯಾದೆ ಬಂದ ಉಂಚೆ ಉಂಚೆ ಬೇರೆ ಈರು ಬರಲಿ ಚಿತ್ರ ಚಿತ್ರಾನ್ನ ಅಲ್ಲೇ ಚಿತ್ರಾನ್ನ ಈ ಈಜಂತ ಗಾಡಿ ಬೋಪು ಇರ್ದ ಗಾಡಿ ಮತ್ತೆ ಉಂಡ ಬೇರೆ ಗಾಡಿ ಅಜಂತ ಎರುತ್ತೊಟ್ಟಿಗೆ ಬೋಪು ಈರೊಂಜಿ ಹೊಸತ್ತು ಗಾಡಿ ದೆಪ್ಪುವರ ಏನು ಊರ್ದು ಮತ್ತೆ ಬಡ್ಡಿ ಕೊರಂತೆ ಇರಗೊಂತ ಕಮ್ಮಿ ಬಡ್ಡಿ ಕೊರ್ಪೆ ಓಡನ್ ದೆಪ್ಪುಲೆ ಒಂಜಿ ಮರ ಬರ್ತೋನುದೆ ಈ ಯಮಲೋಕ ಅಂದ್ ಗಡಿ ಗಡಿ ಬಂದಾಗ ಎಂಕ್ಲು ಅಂತ ಸಂಶಯ ಮಾರ ಎಣ್ಣೆ ಅಂದದ್ದು ಗೊತ್ತಾಗ್ತದ ಈ ಅಕಲೊಟ್ಟಿಗೆ ನಲಿಪುನಗೊಂಡತ್ತ ಮೂಲು ಮೂಚಿ ಕುಲೆ ಕುಲು ಬೈದನ ಅಂತ ಎನ್ನು ನಿ ಮಾರ ಅವರವರ ಅರೆಗ್ಲ ಅಂದಾಜಾಂಡವು ನನ್ನ ಒಂತೆ ಕೊಡ್ತಾನೆ ನಾನು ಹಾಕೊಂಡು ತನಿಕ್ಲೆ ಇಮೇನ ಪೂಜಾರಿ ಶ್ರೀ ಬಟ್ಟಿದಾಯಿ ಬಟ್ಟಿದಾಯಿ ಬಟ್ಟಿ ಬಣ್ಣ ಮಾತಾಡ್ಲಕ್ಕ ಬಡ್ಡಿ ಆಗ್ತಿದ್ವಿ ಮಾತಾಡ್ಲಕ್ಕ ಬಡ್ಡಿ ಮಾತಾಡ ಒಂಜಿ ಲೆಕ್ಕ ಒಂಜಿ ಸಾಕು ಒಂಜಿ ಅಂತ ಕಮ್ಮಿ ಬಡ್ಡಿ ಕಮ್ಮಿ ಬಡ್ಡಿ ಮೇರೆ ಬಜ್ಜಿ ಕಮ್ಮಿ ಮನೆ ಬಜ್ಜಿ ಕಮ್ಮಿ ಏತು ಸಾರೋಗು 700 500 700 ಬಿಡ್ದೆಪ್ಪು ಅಂಬ ಪಾಪದ ಕುರಂಡ 500 ಮಲ್ಲ ಕುರಂಡ 700 ಬಜ್ಜಿ ಕಮ್ಮಿ ಮೇರೆ ಕೊಡ ಅಲ್ಪ ಒಂಜಿ ಲಕ್ಷಗೂ ತಿಂಗಳಿಗೆ 50,000 ಬಡ್ಡಿ ಆತಿ 50,000 500 ಅರ್ಧ ಬಡ್ಡಿ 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 ಹಾ ಹಾ ಆ ಬಟ್ಟಿ ಹಿಡಿದಾದ ಬರೋಣ ಬಟ್ಟಿ ಕೆಲವರಿಗೆ ಮೇಲೆ ಕಾಸು ಕೊಡ್ಬೇಕು ಮೇ ಕೊಡ್ಚೇರಿ ನನ್ನ ಇಲ್ಲಡೆ ಒಂದು ನೆರ್ಪುನೆ ಬಾಯಿಗೆ ಬತ್ತಿಲ್ಲ ನೆರ್ಪಿನ ಹತ್ತದ ನೆರ್ಪೇನ ಹತ್ತದ ನೆರ್ಪುನಿ ಕೆಲವರು ಪುಂಜುಳಿ ಕೂಡ ಬುರ್ಚಾಂಜಿನವಂತೆ ಕಾಸು ಕರ್ರೆ ಬರ್ರೆ ಆ ಪುಂಜಿನ ಇಲ್ಲಡೆ ಬಲ್ಲೆಯವಂತೆ ಅವು ದಾದೆ ಗೊತ್ತುಂಡೆ ದನಿಕುಲೆ ಎಂಕ್ಲ ಮಾತ ಪೊಂಜನಕ್ಲೆ ಮಾತ ಕಮ್ಮಿ ಬಡ್ಡಿ ಕೊರ್ಪುನು ಅವನ್ ಎನ್ನೊಂಜಿ ಉಜ್ವಲ ಯೋಜನೆ ಮಲ್ತೀನಿ ఒక ದೆತೊನ್ನಕ್ಲ ಕೊರ್ಚೇರ್ನ ನಾಡಿಗೆ ಉಜ್ವಲ ಯೋಜನೆ ತಿರ್ಗವನು ಪ್ರಜ್ವಲ ಯೋಜನೆ ಮಲ್ ನಿನ್ನ ಯೋಜನೆ ನಿಕ್ಕು ಐವ ಅತ್ತ ಪ್ರಜ್ವಲ ಯೋಜನೆ ಪೊಂಜೋಲಿಗೆ ಇತ್ತ ಪೊಂಜೋಲಿಗೆ ಇತ್ತ ಉಚಿತ ಉಪ್ಪುನ ಕಾಲ ಮಾರಾಯ ಆ ಉಚಿತದ ಕಾಲಟ್ಲ ನಿನ್ನ ಉಜ್ವಲ ಯೋಜನೆನಾ ಕಾಸು ತಂದೆ ತಂದು ಬಡ್ಡಿದ ಕಾಸು ಬಾರಿ ಮಲ್ಲೊಂದು ಇಲ್ಲು ಕಟ್ಟುದು ಏತು ಲಕ್ಷದ ಇನ್ನೊಂದು ಜೀತು ಹೊರ್ತು ಬತ್ತಿ ಜೀತೆ ಅವಳ ಹೊತ್ತು ಏತು ಲಕ್ಷದ ಇತೊರ್ತು 75 ಖರ್ಚಾನು ಪನ್ಪುನಕ್ಕೆ ಅಂದೆ ಮೂಜಿ ಲಕ್ಷ 78 ಆಯ್ತು ಮೆನ ಕಾಸು ಏತು ಮೆನ ಕಾಸು ಎಣ್ಮಲ ಬೂಡ್ದುಚ್ಚಿ ಅಂದ ಪೂರ ಬಡ್ಡಿಡೆ ಬಡ್ಡಿಡೆ ಏರರ್ನ ಕಾಸು ಏರ್ನಾರ್ನ ಕಾಸು ಇಲ್ಲು ಕಟ್ತೀನಿ ನಿಂಬಿ ಐದು ಮಗದ ಅನ್ಯಾಯ ಬಡ್ಡಿದ ವ್ಯವಹಾರನೇ ಮಲ್ತದೆ ಏರೇರ್ನ ಮಂಡೆ ಹಾಕದು ಎರಡೆರಡ ಕಾಸು ಏರೇರ ಇಲ್ಲು ಜೋಕುಲ್ದ ಇಲ್ಲದ ಅಂತಿಲಕ ಅಪ್ಪೆ ಜೋಕುಲ್ದ ಅಂತಿಲಕ ಪೂರ ಮಲ್ತು ಮಾಡ್ತೀನಿ ಪುದಾರು ಪುದಾರು ಬರೀ ಕೆಟ್ಟ ಒಟ್ಟಿಗೆ ಪನ್ಪುನಂಡ ಆಮೇಲೆ ಪುದರ್ ಪುದರ್ ಬಡ್ಡಿ ಬಡ್ಡಿ ಮಗಿ ಬಡ್ಡಿ ಮಗಿ ಅಂದೆ ಬೇಕ ಅರ್ಥ ಬೇತಪ್ಪಿ ತೋರದ ಒಂಜೋಣ ಮಗಿ ಅಂದ ಅಪ್ಪಿ ಬಡ್ಡಿ ಕೊರ್ಪುನ ಮಗಿ ಅಲ್ಲಿ ಬಡ್ಡಿ ಮಗಿ ಅವು ಬಡ್ಡಿ ಮಗಿ ಬುಕ್ಕ ಬಡ್ಡಿ ಸಾಯಿ ಬಡ್ಡಿ ಬಡ್ಡಿ ಕೊರ್ಪುನ ಮಗಿ ಮೇನ ಪುದರ್ ಶ್ರೀಧರೆ ಶ್ರೀಧರೆ ಆಯನ ಪುದರ್ ಬಂದಾಗ ಈ ಗಿಡತ ಗಿಡತ ಆಗ ಹಾಕೊಂದಿಲ್ಲ ಈ ಹಾಕುವ ಮಾರೆ ದಾಯನ್ ಮಂಡದಲ್ಲ ಹಾಕು ಮಾರೆ ದಾಯನ್ ಮಂಡಲ್ಲ ಹಾಕು ಮಾರೆ ಓ ಮೂಚಿಗಾಸ್ತ ಶ್ರೀಧರ ಈ ಒಂಜಿ ಸೈಪ ನೀವು ಗೊತ್ತಿತ್ತು ಯಾನೆಲ್ಲ ಬದುಕುದು ಏನ ಮುಂಚುಗಾಸ್ತ ನಿಂದ ಬಡ್ಡಿಗೆ ತನ್ನ ಗುಣಕರ ಯಾನು ಸೀತ ಆಯನಿಕ್ಕೆ ಬಡ್ಡಿ ಕೊಡ್ತೀನಿ ಬಡ್ಡಿದ ಆಯನ ಉಪದ್ರ ತರ ಯಾನು ಬಲ್ದೆ ತಂದು ಇಸ ಬರ್ದು ಸೈತೀನಿ ಬಡ್ಡಿ ಮಗ ಬಡ್ಡಿ ಮಗ ಚಿತ್ರಗುಪ್ತ ನಾನು ದಾದ ತೂಪಿನಿಯ ಅಲ್ಲ ಅಲ್ಪ ಕೊದಿಪ್ಪ ಕೊದಿಪ್ಪ ಎಣ್ಣೆ ಉಂಡತ್ತ ಆ ಎಣ್ಣೆ ಬೇರೆ ಎಣ್ಣೆ ತಾರದೆಣ್ಣೆ ಉಡ್ಚಿ ಪಕ್ಕ ಬೆಚ್ಚಾಪನಿಗೆ ಚೋಳಿ ಒಬ್ಬನಿಗೆ ಎಂತ ಇಂಕ ಬೇತೆ ಉಳ್ಳ ಸೂರ್ಯಕಾಂತಿದ ಎಣ್ಣೆ ಮಿನಿ ಅಪ್ಪನ ಹೌದಾ ಹೇಗೆ ಒಂದ ರುಚಿ ಕೊಂಚ ಎಣ್ಣೆ ಒಂದ ಆಪೆದ ಎಣ್ಣೆ ಒಂದ ಎಣ್ಣೆಲ್ಲ ಅವು ಬೇರೆ ಕೈಗೆ ಎಣ್ಣೆಗೆ ಎಂತ ಮುರ್ಕಾವನೆ ಬೇರೆ ಮುರ್ಕಾವನ ಮುಂಚಿಗೆ ಬೆರಕಾದ ಮುಂಚೆದ ಪುಡಿ ಮುಂಚಿನ ಪುಡಿ ಖಾಲಿ ಮುಂಚಿದ ಪುಡಿ ಬಡ್ಚಿ ಖಾಲಿ ಮುಂಚಿದ ಪುಡಿ ಎಟ್ಟೆ ಹಾಕಿ ಉಪ್ಪು ಉಪ್ಪು ಕಡ್ಲೆದ ಪುಡಿ ಕಡ್ಲೆದ ಪುಡಿ ಒಂಜಿ ಚೂರು ಮುಂಚಿದ ಪೊಡಿ ಕೊಟ್ಟಿಗೆ ಶುಂಠಿ ಬೆಳ್ಳುಳ್ಳಿ ಕಡೆದ್ ಪಾಡೋಡು ಬೊಕ್ಕ ಐದು ಬೊಕ್ಕ 4 ತುಂಡು 4 ಬೆಳ್ಳುಳ್ಳಿ 4 ಕರಿಬೇವು 1 ತುಂಡು ಚಕ್ಕೆ ಹಾಕಪ್ಪ ರಜಾ ಚಿಟಪಟ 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 ಒನ್ಸ್ ಮೋರ್ ಒನ್ಸ್ ಒಣಸುವಡ ಅತ್ತ ಅಪ್ಪಗ ಒಣಸುಕೋರು ಒಣಸುಕೋರು ಅನ್ಬೇಕು ಪರಿಮಳ ತೂತು ಅವು ಕೊಯ್ಪುಜಾ ಕೊಯ್ಪುಂಡು ವೈಪಿರಂದೆ ಅಕ್ಲೆ ಎಂತುದಿನವ ಏನಾಪುಂಡ ಕುಲ ಕುಲ ನಿಕ್ಕಲ ಬೇನನೆಯ ಈ ಮಲ್ತಿ ಅನ್ಯಾಯಗೆ ನಿನಗೆ ಗರ್ಗ ಸತ್ತು ನನ್ನ ನರ ಕಪಾಲವೇ ಪಾಡೋಡು ತೂ ಹಚ್ಚಿದ್ದು ಬಿಂದಾನೆ ಕೊದಿಪ್ಪನ ಎಣ್ಣೆದ ಕೊಪ್ಪರಿಗೆ ಮೇಲೆ ನೂಕುದು ಬಿಡು. ಬಡ್ಡಿ ಕೊರ್ಪಿನ ಏತು ತಪ್ಪ ಬಡ್ಡಿದಕ ಪಣವನ್ನು ದೆತನುಲ ಆತೇ ತಪ್ಪು ಅಂದಿಯ ನಮ್ಮ ಬೆನೋಡು ಸರಿ ಬೆಂದದು ತಿನ್ನೋಡು ಅವೇನು ಬುಡ್ದು ಕುಡೋರಿ ಬಡ್ಡಿ ಕೊರ್ಪೆ ಎಂದು ಬಡ್ಡಿದ ಕಾಸನ್ನು ದೆತೊನ್ನಿ ಬಡ್ಡಿದಾಗಲ ಪತ್ತವನಿ ಆ ಕಾಸನ್ನು ಪಿರತಿರ್ಗಾರ ಸಾಧ್ಯಾವಂದ ಈಲಾ ಜೀವನದ ನರಕ ಬರ್ತೀನಿ ಐದು ಬೊಕ್ಕ ಸೈಪಿನಿ ಇಂಚಿನ ಪುರ ಆಪಿನಿ ಗೋಡ ಒಂದು ಇತಿ ಯಾನು ಸೈತಿನ ಲೋಕೋಡೊಂಜಿ ಪಾಠ ಇದ ಜಿಂಜ ಬಡ್ಡಿ ಸಾಲ ಮಲ್ತದೆ ಕಟ್ಟೆರಿರ್ಜಿನ ಕೇರಿ ಸೈಯೋಲಿಂದ ಸೈಯೋಲಿಂದ ಪಾಠ ಪಾಠ ನಾವು ತುಂಬಿ ಉಂಡು ಅಂಡ ಈ ಸೈಡ್ ಒಂಜಿ ಪ್ರಾಣ ಪೋಯ್ದ ಪ್ರಾಣದ ಮೌಲ್ಯದಾದ ನಿನಕ್ಕೆ ತೆರಿವಯ ಪ್ರಾಣದ ಮೌಲ್ಯ ತೆರಿವ ನಿಕ್ಕೆ ಪ್ರಾಣದ ಮೌಲ್ಯ ತೆರೆಯಿಂದ ಒಟ್ಟು ಸೈಪನ ಒಂಜಿ ಒಂಜಿ ಪೆದ್ದಿ ಅಪ್ಪೆಗೆ ಒರ್ಮ ತಿಂಗಳು ಬಂದಿಡು ಬಾಲನ್ ದೀವಡು ನಾನು ಏತು ಕಷ್ಟ ಉಂಟು ಅದು ಏತು ಬೇರೆ ನಾನು ಭವಿಸಲು ಗೊತ್ತುಂಡಯ್ಯ ಆಲ್ಲ ಜೀವನೇ ಪಣದೀದು ಒಂಜಿ ಬಾಲೆಗೆ ಜನ್ಮ ಕೊಡ್ಪಲು ಅಂಚಿನ ಬಾಲೆ ಬುಲೆದು ಇಂಚಿನ ಬಡ್ಡಿದ ವ್ಯವಹಾರ ಅಲ್ಲ ಅವಳು ಕರ್ಪದ ಸರಫಲಿ ಉಂಟು ಐತೆ ಮೇಲೆ ಬಂಧನ ಮಲ್ತದೆ ಕುರಿದು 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 ಸೈಯೋಡು ಕುರಿದು ಕುರಿಯಾದ ಸೈಯೋಡು ಮೇರೆ ಚಿತ್ರ ಹೋಗ್ತಾರೆ ಚಿತ್ರ ಹೋಗ್ತಾರೆ ನಾನು ಎಮ್ಮೆ ಇತ್ತು ನಾನು ಬರ್ಪಚ್ಚಿ ಶಿಕ್ಷೆ ಮೇರೆ ಎಮ್ಮೆ ಕೂಡ ಬೇಟೆ ಎಮ್ಮೆ ಅವ ಚಿತ್ರಗುಪ್ತ ಅಧಿಕ ಪ್ರಸಂಗಿ ರೆಡ್ಡಿ ಕುಲಕುಲು ಬತ್ತ ಈ ಯಮಲೋಕಡು ಮರಳು ಕಟ್ಟಿ ಅಕಲ್ಲೊಟ್ಟಿಗೆ ನಮಲವಂತೂ ಮರಳು ಕಟ್ಟಿಯ ನಮ್ಮ ಮರಳು ಹೆಚ್ಚಾಡ ಅಂತ ಹೆಚ್ಚಾಂಡು ಅಡ ಪೂರ್ತಿ ಹೆಚ್ಚಾಂಡು ಪನ್ಪುಜ ದಾಯಗು ಕೆಲವೊಂದು ಸಂದರ್ಭ ಇಂಚಿನಲ್ಲ ಬೋಡಾಪುಂಡು ಮಾತರ್ಲ ತೋಯರು ಯಮಧರ್ಮರಾಯನಲ್ಲ ಚಿತ್ರಗುಪ್ತನಲ್ಲ ಒಂತ ಅಧಿಕ ಪ್ರಸಂಗ ಆಯ್ಜ ಎಮ್ಮೆ ಇಂಚ ಮಲ್ಪೊಲಿಯ ಕುಲಕುಲೊಟ್ಟಿಗೆ ಈತ ಅಧಿಕ ಪ್ರಸಂಗ ಮನ್ಪೊಲಿಯ ಎಲ್ಲ ಪ್ರಶ್ನೆ ಬರಂದ ಬರ್ಪನೆಗೆ ಉತ್ತರ ನಮಡೆ ಉಂಡತ್ತ ಇಂಚ ಈ ಜೋಕುಲು ಒಂಜಿ ಕತೆಕೇನು ಅಪ್ಪಗ ನಮ್ಮ ಕತೆನ ಎಂಚ ಜೋಕುಲಿಗೆ ಮನವರಿಕೆ ಆಪಿಲೆಕ್ಕ ಬನ್ನಡು ಆ ಜೋಕುಲ ಮನ ಮುಟ್ಟೋಡು ನಾಡ ನಮಲೋ ಜೋಕುಲ ಅದು ಅಕ್ಲಿಗೆ ಕತೆ ಬಣ್ಣಂದಾಡ ಆ ಕಥದ ಸಾರಾಂಶದಾದ ಆ ಕಥದ ತತ್ವದಾದ ಆ ಕಥದ ಸತ್ವದಾದ ಪಂಪಿನವು ಜೋಕುಲಿಗೆ ಅರ್ಥ ಅಂಚಾದು ಮನೋರಂಜನೆ ಪ್ರಧಾನವಾದದ್ದು ಇದು. ಈ ಒಂಜಿ ಕಾರ್ಯಕ್ರಮ ಇಂಚಿನ ಒಂಜಿ ವ್ಯವಸ್ಥೆ ಆವಡು ಒಂದೇ ನಿಘಂಟು ಮಂತರಿಂದಾಂಡ ಅಗ್ಲಿಗೆ ಪೂರ್ಣ ಪ್ರಮಾಣದ ಮನೋರಂಜನೆ ಕೊರ್ಪಿನಲ್ಪ ಕತೆ ಕಾವಡುವ ಧರ್ಮಗೂ ಲೋಪ ಬಾರೊಂದಿ ಲೆಕ್ಕ ಈ ರೀತಿಯಾದ ನಡತುಡ ಅವು ಅಪರಾಧ ಅಪರಾಧ ಖಂಡಿತ ಇರ ಸಾಧ್ಯ. ಈ ಕಟ್ಟಡ ನಮ್ಮ ದಾದ ತೆರೆಯಲು ಪಣವು ಮಲ್ಪೊಡೊಂದಾಡ ತಪ್ಪು ಸಾಧನೆ ಪತ್ತು ನತ್ತು ನಮ್ಮ ಎಡ್ಡೆ ಧರ್ಮದ ಸಾಧನೆ ಪತ್ತೊಡು ನಮ್ಮ ಎಡೇನೆ ಬೆನೊಡು ಬೆಗರು ಸೀಂಟದು ಬೆಂದಂಡಾಂಡ ನಮ್ಮ ಜೀವನದ ಅಕೇರಿ ಮುಟ್ಟಲ್ಲ ಕುಲ್ಲುದು ನುಪ್ಪು ತಿನ್ನೋಲಿ ನಮ್ಮ ಜೋಕುಲ್ಲ ಎಡ್ಡೆ ಸಾಧಿಡೆ ನುಪ್ಪು ತಿನ್ನೋಲಿ ಅಕ್ಲಿಗೆ ಒಂಜಿ ಎಡ್ಡೆ ಸಾಧಿನೆ ನಮ್ಮ ತೋಚ್ಪಾಯಲ ಕಾಪು ನಮ್ಮಲ ನೆಮ್ಮದಿ ಬದುಕು ಅವೇನ ಬುಡ್ದು ಕುಡರಡ ಕಾಸುಂಡು ಬಂಡದು ಆಯನ ಕಾಸುನು ಉಲೈಪಾಡ್ರೆ ತೂಪಿನ ಅದು ಕುಡರನ ಬದುಕಿಡು ನಮ್ಮ ಗೊಬ್ಬುನ ಇಂಚ ಪೂರ ಮಲ್ತಂದಾಂಡ ನಮನು ಪ್ರಶ್ನಿಸರೆ ಬುಕೊಂಜು ದೈವ ಮಿತ್ತುಂಡು ಪನ್ಪಿನೇನು ಸರಿಯಾದ ಮಾತಿರಲ್ಲ ಅರ್ಥ ಮಂತ ನೋಡು ತೋಜಂದಿ ಕನ್ನಡ ನಮಕ್ ರಕ್ಷಣೆ ಕೊರಂಡ ಎಡ್ಡೆ ಧರ್ಮ ಮಲ್ತಂದಾಂಡ ನಮಕ್ ರಕ್ಷಣೆ ಕೊರಂಡ ತೋಜಂದಿ ಕೈಟ್ ನಮ್ಮ ಅನ್ಯಾಯ ಮಲ್ತಂದಾಂಡ ನಮಕ್ ಶಿಕ್ಷಣ ಕೊರ್ಪಿನ ಒಂಜಿ ಶಕ್ತಿ ಪ್ರಪಂಚಡು ಉಂಡು ಪನ್ಪಿನ ಮಾತಿರಲ್ಲ ತೆರಿದು ಧರ್ಮದ ಸಾಧ್ಯಡು ಏರು ನಡಪೇರ ಅಪ್ಲೆ ಧರ್ಮಿಷ್ಠರಾದು ಸ್ವರ್ಗಕ್ಕೆ ಪಾಯರ ಸಾಧ್ಯ ಉಂಡಿಗೆ ಅಧರ್ಮರಾದು ಅನ್ಯಾಯನು ಮಲ್ತೊಂದು ಬೊಚ್ಚಂದಿನ ವ್ಯಭಿಚಾರನು ಮಲ್ತೊಂದು ಏರು ಜೀವನ ಮಲ್ಪೇರ ಆಕಲೆಗ್ ನರಕನೇ ಪ್ರಾಪ್ತ ಆಪುನು ಪನ್ಪಿನಕ್ ಈ ಕಥನೆ ಜ್ವಲಂತ ಸಾಕ್ಷಿಯಾದ ಪೋನು ಪನ್ಪಿನಡುಗು ಈ ಎಟ್ಟೆ ಕುಲೆಕುಲ್ಲ ಒಂಜಿ ಕಥಾನಕ ಸೇರ್ದಿ ಸಭೆಕ್ ಒಂಜಿ ಪಾಠರೂಪವಾದ ಆದರ್ಶವಾದ ಉಪ್ಪಡು ಪನ್ಪಿನೇನ್ ಪನೊಂದು ಈ ಕತೆಗೆ ಮಂಗಳ ಪನೊಂದು.